ನಮಸ್ಕಾರ ಬಂಧುಗಳೇ, ಇದನ್ನ ತುಳು ಸಿನಿಮಾ 24ನೇ ತಾರೀಕಿಗೆಲ್ಲ ಅಂಜಿ ಇಡೀ ಊರಡಿಕ್ಕ ಏರೆಗಾವು ಕಿರಿಕಿರಿ ಮಾತೆರ್ಲ ಇತ್ತೇನೆ ಪಾತೆರ ಸುರು ಮಂದಿರು ಏರೆಗಾವು ಕಿರಿಕಿರಿಯಿಂದ ನಿಖಲೆಗಳ ಇದು ಪುರತುಗ ಸುದ್ದಿ ವೈದ್ಯನು ಏರೆಗಾವು ಕಿರಿಕಿರಿ ಪನ್ಪಿ ತುಳು ಸಿನಿಮಾ 24ನೇ ತಾರೀಕಿಗೆ ಬಿಡುಗಡೆ ಒಂದುಂಡು. ತುಳು ಸಿನಿಮಾ ಚರಿತ್ರೆ ಒಂದು ಬಿಡುಗಡೆ ಒಂದು ಪುನಃ ಸಿನಿಮಾ ಥಿಯೇಟರ್ಗೆ ಬರ್ಪನ 119ನೇ ಸಿನಿಮಾ ಕರಿನ 5 ವರ್ಷದ ನಮ್ಮ ತುಳು ಸಿನಿಮಾ ರಂಗದ ಪಯಣ ಅತ್ತಂಡ ತುಳು ಸಿನಿಮಾದ ಒಂಜಿ ಆ ಚರಿತ್ರೆ ನಮ್ಮದಾದ ಬನ್ಪ ಈ 5ನೇ ವರ್ಷದ ಈ ಪುರ್ತುಡು ಬರೋದು ಪುನಃ 119ನೇ ಸಿನಿಮಾ ಅವು ಏರೆಗಾವು ಕಿರಿಕಿರಿ. ಈ ಸಿನಿಮಾದ ವಿಷಯ ಎಂಕ್ಲಿನಿ ಈ ಪುರ್ತುಡು ಪಾತ್ರರಲ್ಲ ಈ ಸಿನಿಮಾದ ನಿರ್ದೇಶಕರು ಬೊಕ್ಕಾಯ್ತ ನಟರೆ ನಾಯಕಿ ನಟಿ ಬೊಕ್ಕಾಯ್ತ ಪ್ರಮುಖ ಕಲಾವಿದರು ಮಾತ್ರ ಈ ಪೊರ್ತು ನಮ್ಮೊಟ್ಟಿಗೆ ಪಾತ್ರರಲ್ಲಿರು. ಈ ಪೊರ್ತುಗು ಎಂಕಲ್ನೊಟ್ಟಿಗೆ ಈ ಸಿನಿಮಾದ ನಿರ್ದೇಶಕರಾಯಿನ ಹಿರಿಯ ನಿರ್ದೇಶಕರು ಕಲಾ ದಿಗ್ಗಜರಾಯಿನ ರಾಮ್ ಶೆಟ್ಟರ್ ಉಳ್ಳೇರು ಅರೆ ನಾನು ಪ್ರೀತಿರು ಬಾರಿ ಮೋಕೇಡು ಎದುಕೊಂಡು ಸರ್. ನಮಸ್ಕಾರ ಸರ್. ಅಂತ ಅಂಚನೆ ಈ ಸಿನಿಮಾದ ನಾಯಕಿ ಪಾತ್ರ ಮಂತನ ಐಶ್ವರ್ಯ ಹೆಗಡೆ ನಮ್ಮೊಟ್ಟಿಗೆಲ್ಲರು. ನಮಸ್ಕಾರ ಮೇಡಮ್. ಆಲ್ ಟೈಮ್ ಕಾಮಿಡಿ ಸ್ಟಾರ್ ತುಳುನಾಡದ ಸಾಯಿ ಕೃಷ್ಣ ಕುಡ್ಲಾ ಸರ್ ಬಾರಿ ಮೋಕೆದ ಇರಿಗೆ ಅರ್ತಿ ಪಿರ್ತಿದ ಯಾನಿರು ಮೋಕೆಡ್ ಎದ್ಕೊನ್ವೆ ಬೊಕ್ಕ ಬಹುಶಃ ಆ್ಯಂಕರಿಂಗ್ ಮನ್ಪನ್ನಿಟ್ಟು ಇವ್ರು ಪ್ರೊಫೆಷನಲ್ ಆ್ಯಂಕರಿಂಗ್ ಹತ್ತನ ನಾಡಲ್ಲ ಸುಮಾರು ಕಾಮಿಡಿ ಶೋಟು ಎಂಕ್ಲೇನು ಮಾತ್ರ ಮೀರಿಸಾದು ಇವ್ರ ಆ್ಯಂಕರಿಂಗ್ ತೂತ ಅಂಚ ತೂಪು ನಕಲೆಗೆಲ್ಲ ಬಾರಿ ನಿತ್ತಂಜು ಮಜಾ ಒಪ್ಪುದೆ ಅನ್ನು ಇನ್ನೊಂದುಲ್ಲೆ ಬಂದುಲೆ ಏರೆಗಾವು ಕಿರಿಕಿರಿ ಸಿನಿಮಾ ಯಾನ್ ಇತ್ತೇನೆ ಪನ್ಲೆಕ 119ನೇ ಸಿನಿಮಾ ಸರ್ ತುಳುನಾಡು ತುಳುವೇರು ಮಂತನ ಚಿತ್ತನ ತುಳು ಭಾಷೆದ ಸಿನಿಮಾ. ಈ ಸಿನಿಮಾದ ಪ್ರಮುಖ ಪಾತ್ರ ನಾಯಕ ಪಾತ್ರಡ್ ನಯೀಮ್ ಮೊಹಮ್ಮದ್ ನಯೀಮ್ ಉಳ್ಳೇರು ಅರ್ನ ಒಟ್ಟಿಗೆನೆ ಬಾರಿ ಮಲ್ಲ ನಮ್ಮ ಪುಗರ್ತೆದ ನವೀನ್ ಡಿ ಪಡೀಲ್ಲ ನಾಯಕನ ಪಾತ್ರಡೆ ಉಳ್ಳೇರು ಅಂಚನೆ ಅರವಿಂದ ಬೋಳಾರ್ ಉಳ್ಳೇರು ಸಾಯಿ ಕೃಷ್ಣರು ಉಳ್ಳೇರು. ಇಡೀ ಸಿನಿಮಾ ಬಾರಿ ಮಲ್ಲ ಒಂಜಿ ಟೋಟಲ್ ಕಾಮಿಡಿ ಎಂಟರ್ಟೈನ್ಮೆಂಟ್ ಪನ್ಪನ ಇತ್ತೇನೆ ಬಾರಿ ಊರವ್ರ ಮೇಲೆ ಸುದ್ದಿ ಆತನ ವಿಷಯ ದಯಪಂಡ ಅರವಿಂದ ಬೋಳಾರು ನವೀನ್ ಪಡೀಲ್ ಸಾಯಿ ಕೃಷ್ಣರು ಮತ್ತು ಒಟ್ಟು ಸೇರಿ ಅರ್ದಾಂಡ ಅಲ್ಪ ಬೂರ್ದು ತೆಲಿಪನ ಚಿತ್ರನೇ ವಿಷಯ ಒಪ್ಕೊಂಡು ಸಿನಿಮಾ ಸಿನಿಮಾದ ಕತೆ ಹೆಂಚಿನ ದಾದ ಆಯ್ತಾ ಥೀಮ್ ದಾದ ಈ ವಿಷಯನ ಮಾತ್ರ ಮಿಕ್ಕಲೆ ನಮ್ಮೊಟ್ಟಿಗೆ ಪಾತ್ರರಲ್ಲಿರು. ಈ ಸಿನಿಮಾದ ಕ್ಯಾಮರಾ ಬಾರಿ ಪೊರ್ಲು ಸಿನಿಮಾ ಬೈದಂಡು ಪನ್ಪನ ಸುದ್ದಿ ಎಂಕ್ಲೆಗೆ ಇತ್ತನೆ ತೆರಿದಂಡು ಬೊಕ್ಕ ಆಯ್ತಾ ಟ್ರೈಲರ್ ಮತ್ತು ನಿಕ್ಕಲು ತೂತಾರ ಎಂಕ್ಲ ಐತಲ್ಲ ಅವರ ಟ್ರೈಲರ್ನ ಪಾಡ್ರಲ್ಲ ರವಿಚಂದ್ರನ್ ಅಂದೇತ ಸಿನಿಮಾ ಫೋಟೋಗ್ರಫಿ ಮಂತನಾರು ಬೊಕ್ಕ ಮ್ಯೂಸಿಕ್ ನಮ್ಮನೆ ತೊಳುವೇರು ವಿ ಮನೋಹರ್ ಇನಿ ಕನ್ನಡ ಸಿನಿಮಾ ರಂಗಡ್ ಬಾರಿ ಮಲ್ಲ ಮ್ಯೂಸಿಷಿಯನ್ ಪಂಡ ವಿ ಮನೋಹರ್ ಮತ್ತು ಸಾಹಿತ್ಯ ಸಂಭಾಷಣೆ ಮಂತನಾರು ಡಿ ಬಿ ಚಂದ್ರಶೇಖರ್ ಬೇರೆ ನಿರ್ದೇಶನ ರಾಮ್ ಶೆಟ್ಟರ್ ನಿರ್ಮಾಣ ರೋಷನ್ ವೇಗಸ್ ಫಿಲಮ್ಸ್ ಈ ಒಂಜಿ ಅರ್ನ ಸಂಸ್ಥೆದ ಆರು ಈ ಒಂಜಿ ಸಿನಿಮಾ ಪಿದಾಯ್ಕೊನ ಇದ್ದರು ಏರೆಗಾವು ಕಿರಿಕಿರಿ ಯಾನಿ ಪಾತ್ರ ಕತೆ ಸುರ್ಮನ್ಪುಣಿಗೆ ತುಂಬ ರಾಮ್ ಶೆಟ್ಟರ್ನ ಬಗ್ಗೆ ಒಂಜಿ ರೆಡ್ ಪಾತ್ರ ಒಂದು ಸಾಯಿ ಕೃಷ್ಣರೇ ಅತ್ತೆ ಬೋಡತ್ತೆ ಬಾರಿ ಹಿರಿಯರು ಸಾರ್ಥ ವರ್ಮನತ್ತ 70 ಹಿಡಿದೆ ಆ ಕಾಲಾಡ ಬತ್ತನ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಕೂಟಿ ಚೆನ್ನಯ್ಯ ಸಿನಿಮಾ ಮಾಡಿದು ಜರ್ನಿ ತುಳುವೆರ್ನೊಟ್ಟಿಗೆ ಅಂತ ಅವು ಬಾಂಬೆ ಬಾಲಿವುಡ್ ಎಸ್ ಹಿಂದಿ ನಮ್ಮ ತುಳುಕು ಬಂದಾಗ ಕೋಟಿ ಚೆನ್ನೈ ತುಳು ಸಿನಿಮಾ ಮಾಡೋದು ಅಂತ ಐದು ಪಕ್ಕ ಭಾಗ್ಯವಂತಿದಿ ಐಕ್ ಫೈಟ್ ಡೈರೆಕ್ಟರ್ ಆದ ಪಕ್ಕ ದಾರದೆ ಸೀರೆ ಬದುಕೆರೆ ಬುಡ್ಲೆ ಬಂಗಾರದ ಕೊರಲು ಇಂಚಿಪ್ಪ ಸೂಪರ್ ಮರ್ಮಯೇ ಇತ್ತೆ ಏರೆಗಾವು ಕಿರಿಕಿರಿ ಒಂದು ಟೈಟಲ್ದ ವಿಷಯ ಬಾರಿ ಇಂಕೊಂಜಿ ಕುತೂಹಲ ಇತ್ತನು ಸರ್. ಈ ಟೈಟಲ್ ದಾದ ವಿಷಯ ಅಂದು ಏರೆಗಾವು ಕಿರಿಕಿರಿ ಬೊಕ್ಕ ನಮ್ಮ ಕತೆ ವಿಷಯ ಬೊಕ್ಕ ಪೋಯ್ದವ ಅಂದು ಅದ ಬಂದ್ಪಡು ಸರ್. ಒಂದು ಟೈಟಲ್ ಬಂದಾಗ ನಮ್ಮ ಸಬ್ಜೆಕ್ಟ್ ಒಂಜಿ ಎಡ್ಡೆ ಟೈಟಲ್ ಅಟ್ರಾಕ್ಟ್ ಒಂದು ಟೈಟಲ್ ಬೋರ್ಡ್ ಬಂದು ಎಂಕ್ ಸುಮಾರು ನಾಡಿ ಎಂಕ ರೈಟರ್ ಉಳ್ಳರು ಚಂದ್ರಶೇಖರ್ ಯಾರು ಬಂದರು ಈ ಸಬ್ಜೆಕ್ಟ್ಗೆ ಈ ಟೈಟಲ್ ಏರೆಗಾವಿಯ ಕಿರಿಕಿರಿ ಪನ್ನೊಂದೆರಡು ದುಂಬು ಒಂಜಿ ಒಂಜಿ ಡೈಲಾಗ್ಸ್ ಬರೋದಿತ್ತು ಅದು ಒಂಜಿ ವೈರಲ್ ಆತನ ಏರೆಗಾವಿಯ ಕಿರಿಕಿರಿ ತೋ ಅವನೊಂದು ಕ್ಯಾಚಿ ಟೈಟಲ್ಸ್ ಬೊಕ್ಕ ನಮ್ಮ ಸಬ್ಜೆಕ್ಟ್ಗೆ ಪೋಪುಂಡು ಸಬ್ಜೆಕ್ಟ್ ಸಬ್ಜೆಕ್ಟ್ ಕನೆಕ್ಟ್ ಕನೆಕ್ಟ್ ಆಪುಂಡು ಅಂಚದು ಅವೇದಿಕ ಮಾತ್ರ ಬಾಯ್ಡ್ ಉಂಡವು
ಅಂಚಾದ ಟೈಟಲ್ ಇತ್ತು ಒಂದು ಸಾಯಿ ಕೃಷ್ಣ ರಹಿತ ಇಡೀ ಆ ಸಿನಿಮಾದ ಒಂಜಿ ಶೂಟಿಂಗ್ ಮೇಕಿಂಗ್ ಟೈಮ್ ಮಾತ ಏರೆಗಾವ್ ಕಿರಿಕಿರಿ ಮನ್ಪುನ ಬಾರಿ ಬಹುಶಃ ಎಡ್ಡೆ ಸೌಂಡ್ ಮಂತು ಅಂತ ಅಂದ್ ಕಂಡಬಟ್ಟೆ ಸೌಂಡ್ ಅದು ಕಿರಿಕಿರಿ ಇಲ್ಲ ಅಂತ ಕಂಡಬಟ್ಟೆ ಕಿರಿಕಿರಿ ಬೊಕ್ಕ ಅವತ್ತನೇ ಮೇನ್ ಕಿರಿಕಿರಿ ಮಲ್ಪನೆ ಅವೇ ಜನ ಅಂದ್ರೆ ಒಲ್ಪ ಪುಂಡದ ಏರೆಗೆ ಅವಿಯ ಕಿರಿಕಿರಿ ಬಣ್ಣದ ಅವೇ ಜನ ನಡೆದು ಹೋಗ್ನಿ ಆಯ್ತು ಬೊಕ್ಕ ಪಿಕ್ಚರ್ ಪೂರ ಮುಗಿದಾಗ ಶೂಟಿಂಗ್ ಮುಗಿದಾಗ ಕೊರೋನಾದ ಕಿರಿಕಿರಿ ಸ್ಟಾರ್ಟ್ ಏಪ ಬರೋಡಿತ್ತು 2 ವರ್ಷ ತುಂಬೆ ಬರೋಡಿತ್ತು ಡೇಟ್ 2 ಸರ್ತಿ ಕ್ಯಾನ್ಸಲ್ ನಮಗೆ ರಿಲೀಸ್ ಆಯರಲ್ಲ ಅಂತ ಕಿರಿಕಿರಿ ಆಂಡಪ್ಪಗ ಅಂದಪ್ಪ ಇತ್ತ ಟಾಕೀಸ್ ಆಗಲ್ಲ ಕಿರಿಕಿರಿ ಸ್ಟಾರ್ಟ್ ಆಯ್ತು ಟಾಕೀಸ್ ಆಗಲ್ಲ ಕಿರಿಕಿರಿ ಅಂಡ ನಮ್ಮ ಜನಕ್ಕೂ ಕಿರಿಕಿರಿ ಮನ್ಪಾಯರ ಮನ್ಪಣಿನ ಧೈರ್ಯ ಉಂಟು ದಾದಾ ಮೆಕ್ಕೆಲ್ನ ಕಿರಿಕಿರಿ ದಾದಾ ಅಂತ ಬಂಡದು ತೂಕ ಬಂಡದು ಡೆಫಿನೆಟ್ಲಿ ಥಿಯೇಟರ್ಗೆ ಬರ್ತದ ತೂಪನ ಚಿತ್ತನ ಅಂತ ಐಶ್ವರ್ಯ ಇರಗ ಈ ಮೂವಿ ಎಂಚೈತರು ಮೂವಿದ ಮೇಕಿಂಗ್ ದ ಟೈಮ್ how the team experience and team nakla matanji coordination pura comedy star nakli ter idi ತುಳುನಾಡದ ಬಲವಲ್ಲ ಕಾಮಿಡಿ ಸ್ಟಾರ್ ನಕಲ್ ರಾಮ್ ಶೆಟ್ಟರ್ ನಂಚಿತ್ತನ ಬಾರಿ ಮಲ್ಲ ಡಾನ್ ಅವು ಡೈರೆಕ್ಷನ್ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಇತ್ತಂಡು ಮಸ್ತ್ ಕಲ್ಪರಲ್ಲ ತಿಕ್ಕಂಡ್ ಬಿಕಾಸ್ ಡಿಫ್ರೆಂಟ್ ಆರ್ಟಿಸ್ಟ್ ಇತ್ತೇರು ಆಲ್ಮೋಸ್ಟ್ ಪೂರಾ ಜನ ಇತ್ತೇರು ಇಂಡಸ್ಟ್ರಿದ ಸರ್ ಇತ್ತೇರು ತಪ್ಪನಾಗ ನೆರೊಂದ್ಲ ಇತ್ತೇರು ಎಡ್ಡೆ ಮಲ್ಪನಾಗ ಪುಕಾರೊಂದ್ಲ ಇತ್ತೇರು ಪೂರಾ ಎಡ್ಡೆ ಡಾಂಡ್ ಲೈಕ್ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಪಂಡ ಇಂಚ ಅಂದ್ ಒಂಜಿ ಎಲ್ಲೆ ಮಟ್ಟಡಿ ಒಂತೆ ಪನ್ಪುಂಡ ಬಕ್ಕ ತೂಕ ಇಂಗ್ಲ ಸಿನಿಮಾ ತೂಪ ಪಂಡ ಒಂದು ಇಂಡಸ್ಟ್ರಿಡ್ ಯೂಶುವಲಿ ಕ್ಯಾರೆಕ್ಟರ್ಸ್ ಇಪ್ಪುಂಡು ಹೋಮ್ಲಿ ಕ್ಯಾರೆಕ್ಟರ್ ನಾರ್ಮಲ್ ಬೇಸಿಕ್ ಕ್ಯಾರೆಕ್ಟರ್ಸ್ ಒಂದೊಂತೆ ಮಿಕ್ಸ್ ಉಂಡು ಪಂಡ ಬೋಲ್ಡ್ನೆಸ್ ಲ ಉಂಡು ಟಾಮ್ ಬಾಯ್ಸ್ ಲ ಉಂಡು ಬೋಡಿಪ್ನಾಗ ಗರ್ಲಿಶ್ ಲ ಉಂಡು ರೆಸ್ಪಾನ್ಸಿಬಲ್ ಲ ಉಂಡು ಅಟ್ ದ ಸೇಮ್ ಟೈಮ್ ಒಂಜಿ ಅವು ಕ್ಯಾರ್ ಇಜ್ಜಿ ಅಂಚ ಆಟಿಟ್ಯೂಡ್ ಲ ಉಂಡು ಫ್ರೀ ಆಟಿಟ್ಯೂಡ್ ಇಟ್ಸ್ ಅ ಮಿಕ್ಸ್ಚರ್ ಆಫ್ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ಸ್ ದಾದವನ್ ಪರ ಸಾಯಿ ಕೃಷ್ಣರೇ ಈಗ ಪೋಡಿಗೆ ಉಂಟು ಈ ಪೊನ್ನಡೈತ ಪೂರ ಬಾಯಿ ಬಿಡ್ಪವರ ಅಂತ ಪಾಪ ಅಲ್ಲಿ ಫಸ್ಟ್ ಟೈಮ್ ಪೂರ ಪಂಡದ ಪೊಂಡ ಸಸ್ಪೆನ್ಸ್ ಲೀಕ್ ಎಸ್ ಇದೆ ಸಸ್ಪೆನ್ಸ್ ಡನೆ ಬರ್ಕ ಸರ್ ಏರೆಗಾವ್ ಕಿರಿಕಿರಿದ ಮೇಲ್ಮೇಲಿಡಂತ ಕತೆ ಬಂಡಾರಂದ ಮೇಲ್ ಬಂದಾಗ ಒಂಜಿ ಸಬ್ಜೆಕ್ಟ್ ಯಾನ್ ಒಂಜಿ ಕೆಲಸ ಮಲ್ಪುವ ಓಲ ಅವು ಕೆಲಸ ಮಲ್ತೀನಿ ಯಾನ್ ತಿಕ್ಕುಜಿ ಎದುರುದ ತಿಕ್ಕದ ಬಾರೋನಿ ಎಲ್ಲಿ ದಗಲ್ಬಾಜಿ ಮನ್ಪಾರ ಎಂಚಿನ ದಗಲ್ಬಾಜಿ ಮಲ್ಪಾರ ಅವು ದಗಲ್ಬಾಜಿ ಗೊತ್ತಾ ತಿಕ್ಕುನೇ ಆಯ್ನ ತಿಕ್ಕವನಿ ಪೂರ ಪಿಕ್ಚರ್ಡ್ ಒರಿಯರ್ದು ತಿಕ್ಕದೇ ಉಡ್ಪುನಿ ಇಂಕಲು ಆಯ್ ಪಾಪ ದಾಲ ಮಲ್ಪಂದಿನ ಆಯ್ಗೆ ಪೆಟ್ಲ ತಿನ್ನೋಡಾಪುಣ ಅವಲ ಮಲ್ಪೋಣ ಪೂರ ಆಯ್ಗೆ ಮಲ್ಪೋಡಾಪುಂಡು ಸಜಾ ಪೂರ ಆಯ್ಗೆ ಇಂಚಿನ ಉಂಡ ಆಯ್ಕೆ ಕೊರ್ಪುಣ ಅಂಚ ಇಂಕಲು ಒಂಜಿ ಇಂಚ ಟೀಮಡು ಸಬ್ಜೆಕ್ಟ್ ಮಲ್ತದ ಪಂಡಪ್ಪ ತೂಪನ ಕಲೆಗೆ ಬಾರಿ ಮಜಾ ಒಪ್ಪುಂಡು ಒಂಜರ್ದು ಒಂಜಿ ಇಂಟ್ರೆಸ್ಟ್ ಲಾಸ್ಟ್ ಮೊಟ್ಟ ಇಂಚೆನ ಇಂಟ್ರೆಸ್ಟ್ ಆಪುಂಡು ಸಾಯಿ ಕೃಷ್ಣರ್ನ ನೆಟ್ ದಾದ ಸರ್ ಸಾಯಿರ ಒಂಜಿ ನಮ್ಮ ಮಲ್ಲ ಇಲ್ಲದ ಅವು ಅವು ತೂಲೆ ರೀ ಸ್ಕ್ರೀನ್ ಬರ್ತದೆ ತುಂಡವು ಈ ರೀತಿ ಎಲ್ಲ ಫೋಗನಾಗ ಒಂಚೂರು ರೆಡಿ ಆದ್ ಮಾಡತ್ತ ಅಂಕಲ್ ಸಾಯಿರನ ಒಂದು ಸಸ್ಪೆನ್ಸ್ ರೋಲ್ ಒಲ್ಪಡ್ದು ಬರ್ಪೇರು ಇಂಚೆ ಬರ್ಪೇರು ಅಂತ ಗೊತ್ತಾಗ್ಬಿಟ್ಟು ಅಂಚಿನ ಕ್ಯಾರೆಕ್ಟರ್ ಭಾರಿ ಶೋಕು ಬ್ರಿಲಿಯಂಟ್ ಮಲ್ತಿದ್ದೀರಿ ರೋಲನ್ನು ಒಲ್ಪ ಬಂಡಲ್ಲ ಇಂಚಿ ಮಾತ್ರ ಕಿರಿಕಿರಿ ಮಲ್ತು ಬಿಡ್ಪುಣಿ ಯಾರು ಓಕೆ ಇಂಚಿನ ಮಾತ್ರ ಕಿರಿಕಿರಿ ಮಲ್ಪುವರು ಮಕ್ಕಳು ಅವು ಪಣಂದೇ ಒಪ್ಪುವರು ಪಂಡ ಎಡ್ಡ ಕೆಲಸ ಮಲ್ಪರೆ ಪೂರ್ಣ ಕಿರಿಕಿರಿ ಅಂಚಿನ ಮೇಜರ್ ರೋಲ್ ಬರ್ತದೆ ಮುಗ್ಲ ನವೀನ್ ಅಣ್ಣನ ಅರವಿಂದ್ ಅಣ್ಣೆ ಬೊಕ್ಕ ಸಂದೀಪ್ ಶೆಟ್ಟಿ ಮಾನಿ ಅದು ಮಾನಿ ಅಕಲ್ನ ಮೇಜರ್ ಕ್ಯಾರೆಕ್ಟರ್ ಅಂತ ಅರವಿಂದ್ ಒಂದು ನವೀನ್ ಪಟೀಲ್ ಬೊಕ್ಕ ನಮ್ಮ ನಯೀಮ್ ನಮ್ಮೊಟ್ಟಿಗೆ ಸೇರಿರಲಿಲ್ಲ ಈ ಪಾತ್ರ ಕತೆಕ್ ಬ್ರೇಕ್ ಆಗಿ ಬೊಕ್ಕ ಅಕಲ ಸೇರಿರಲಿಲ್ಲ ಸುಂದರ್ ರೈ ಮಂದಾರ್ ಬೊಕ್ಕ ಚೋಟು ಉಮೇಶ್ ಮಿಜಾರ್ ಅಂದ್ ಪೂರ ಇಡೀ ಕಾಮಿಡಿ ಟೀಮ್ ದಕ್ಲೇನೆ ಪೂರ ಮುಲ್ಪ ಒಟ್ಟು ಸೇರಾದಾರ ಇದು ಸಾಯಿ ಕೃಷ್ಣರೇ ಎಂಕಲೆ ಸುಮಾರು ಇರ್ನ ಕಾಮಿಡಿ ಪರ್ಫಾರ್ಮೆನ್ಸ್ ಮಾತ ತೋಂದುಪ್ಪ ಹ್ಯಾಪಲ ಈರ್ನ ಪ್ರಕಾರ ಈ ಒಂಜಿ ಟೋಟಲ್ ಸಿನಿಮಾ ಸ್ಪೆಷಲಿ ಎಂಕ್ ಯಾನ್ ರಾಮ್ ಶೆಟ್ರನ ಒಂಜಿ ಮಲ್ಲ ಎಂಕ್ಲು ಪನ್ನಾಗ ಎಂಕ್ಲೆ ಅರ್ನೊಟ್ಟಿಗೆ ಕೆಲಸ ಅಂಟನೇ ಒಂಜಿ ಯೋಗ ಅಂತ ಬನ್ನೋಲಿ ಖಂಡಿತ ಯಾನ ವಂಚೆನ್ಯ ಅಂತ ದಯವನ ಯಾನೆಲ್ಲ ನಿರ್ದೇಶಕಿ ಎಂಕ್ಲು ಕೆಲವು ಸೆಟ್ ಇಡ್ಬೋದು ಕೆಲಸ ಅಂಟನಾಗ ಎಂಕ್ಲಿಗೆ ಪನಿಯರ ತಿಕ್ಕುನ ಅಕ್ಲಿಗೆ ಪನ್ನಾಗ ಆ ಟೈಪದ ಒಂಜಿ ಅಟ್ಮಾಸ್ಫಿಯರ್ ಮೂಲ ಎಂಕ್ಲಿಗೆ ಕಲ್ಪೆರ ದಿಕ್ಕದು ದಯವನಾಗ ಅರ್ನ ಎಕ್ಸ್ಪೀರಿಯನ್ಸ್ ಉಂಡು ಆತು ಒಂಜಿ ನಾಲ್ನೊಂದು ಐನೊಂದು ಪಿಕ್ಚರ್ ಒಂಜಿ ಆ್ಯಕ್ಷನ್ ಡೈರೆಕ್ಷನ್ ಮಂತಿನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಅವಳ ಏತೇತ್ ಮಲ್ಲ ದಿಗ್ಗಜರ್ನ ಒಂಜಿ
ಗೊತ್ತು ರಾಜ್ಕುಮಾರ್ ರಜನಿಕಾಂತ್ ಅವತ್ತಂದೆ ಶ್ರೀದೇವಿ ಶಾರುಖ್ ನ ಪಿಕ್ಚರ್ ಆರ್ಮಿ ಪಿಕ್ಚರ್ ಡೈರೆಕ್ಟರ್ ಯಾನ್ ಹಿಂದಿ ಪಿಕ್ಚರ್ ಆರ್ಮಿ ಪಿಕ್ಚರ್ ಬೊಕ AK-47 ಕನ್ನಡ ಹೊಡಿತಂದ್ರೆ ಐನ್ ಹಿಂದಿ ಮಲ್ತೀನಿ ಯಾನೇ ಡೈರೆಕ್ಷನ್ ಅಂದ್ರೆ ರಾಜೇಶ್ ಸಿಂಗ್ ಬಾಬು ನಮಗೆ ಆದಿತ್ಯನ ಯಾನ್ ಇಂಟ್ರೊಡ್ಯೂಸ್ ಮಾಡ್ತೀನಿ ಅವಳು ಬೊಕ ಗದ್ದ ಸುನೀಲ್ ಶೆಟ್ಟಿನ ಸೆಕೆಂಡ್ ಪಿಕ್ಚರ್ ಸೋನಾಲಿ ಬೇಂದ್ರಾನಿ ಇಂಟ್ರೊಡ್ಯೂಸ್ ಮಾಡ್ತಿದ್ದು ಸುನೀಲ್ ಶೆಟ್ಟಿನ ಸೆಕೆಂಡ್ ಪಿಕ್ಚರ್ ಎನ್ನನೆ ಗದ್ದಾರ್ ಯಾನೇ ಡೈರೆಕ್ಷನ್ ಮಾಡ್ತಿದ್ದೀನಿ ಅವಳು ಮುಂಬೈ ಎನ್ನನೆ ಪ್ರೊಡಕ್ಷನ್ ಯಾನೇ ಡೈರೆಕ್ಷನ್ ಇದು ಕೇಳ ಅಪಗ ನಮಗೆ ಎಂಚಾವು ಒಂದು ಇಂಚಿನ ಅವೇ ಅನ್ಪಂಡೆ ಇಂಡಸ್ಟ್ರಿಡ್ ಇರ್ ಎಸ್ ಎವರ್ ಗ್ರೀನ್ ಮಾತಾ ಶೋಡ್ಲ ಒಪ್ಪಡೀರ್ ಕಾಮಿಡಿ ಶೋ ಒತ್ತನಂದ ನಮ್ಮ ಸಿನಿಮಾ ಮೂವೀಸ್ ಮಾತಾ ಇರು ಈರೆಗ್ ಎಂಚ ತೋಜೀರ್ ರಾಮ್ ಶೆಟ್ಟರ್ನ ಅರ್ನ ಪ್ರೊಡಕ್ಷನ್ ಮೇಲೆ ಮನ್ಪನಿ ಬಂಡ ಅವೇ ಬಂಡದೆ ಬಾರಿ ಎಂಕ್ಲಿಗೆ ಒಂಜಿ ಪ್ರೌಡ್ ಫೀಲ್ ಬಾರಿ ಒಂಜಿ ಖುಷಿ ಅಂಡೆ ಎಂಚಿನ ಅರ್ನೊಟ್ಟಿಗೆ ಆ ಒಂಜಿ ತಂಡೋಡಿ ಆನ್ಲ ಒಂಜಿ ಉಲ್ಲೆ ಬೊಕ್ಕ ಒಂಜಿ ಅರ್ನೊಟ್ಟಿಗೆ ಕೈತ ತೀರ್ಥ ಕೆಲಸ ಮಂತೆ ಬನ್ಪನವೇ ಎಂಕ್ಲಿ ಒಂಜಿ ಖುಷಿ ಜೋರು ಲೆರ ಶೋಡು ಒಂದು ಸೆಟ್ಟೆಡ್ ಮಾಸ್ಟರ್ನ ಜೀವ ಮಾತ್ರಮಲ್ಲ ಮನಸ್ಸುಂಡತಿ ಬಾಲ್ಯದಲಕ ಎಂಕ್ಲ ನಿಜ ನೆರ್ಪಜೇರಾರು ಅಂದ ಜೋರ್ ಮಲ್ಪುವೇರು ಖಾಲಿ ಜೋರ್ ಮಲ್ಪುವೇರು ದುಂಬು ಇತ್ತೆ ಹಾಟ್ ಇತ್ತೆ ಏನ ಯಾನು ದಾರದ ಸೀರೆ ಡೈರೆಕ್ಷನ್ ಮಲ್ಪುನಾಗ ಅಪ್ಪಗ ಎಂಚಿನ ಹಾಕೊಂಡು ಒಂದ್ ಮೇಟ್ ಆಕ್ಟಿಂಗ್ ಎಲ್ಲ ಮಲ್ಪೋಡಿತ್ತು ಸದಸ್ಯ ಶಾಲೆಲ್ಲ ಯಾನ್ಲ ಇರುವೆಲ್ಲ ಹೀರೋನ ಹಾಕ್ಲಿತ್ತೆ ಐತೊಟ್ಟಿಗೆ ಡೈರೆಕ್ಷನ್ ಲ ಐತೊಟ್ಟಿಗೆ ಫೈಟ್ ಡೈರೆಕ್ಷನ್ ಲ ಅಂಚದ್ ಈ ಪಿಕ್ಚರ್ ಏನ್ ಫೈಟ್ ಡೈರೆಕ್ಷನ್ ಕೈ ಪಾಡಿಜಿ ಐಕತ್ರ ಮಾಸ್ ಮಾತಲ್ಲೇ ಪಡದ ಆಡನೆ ಮಲ್ಪ ರಡ್ ಫೈಟ್ ಉಂಡು ನಾಲ್ ಸಾಂಗ್ ಉಂಡು ಆಡನೆ ಮಲ್ಪ ಏನಿದೆ ಬಣ್ಣಗ ಆಯ್ಲ ಫಸ್ಟ್ ಫೈಟರ್ ಆಯ್ಬೇಕು ಎನ್ನೊಟ್ಟಿಗೆ ಕೆಲಸ ಮಾಡ್ತಿದ್ವಿ ಬೆಂಗಳೂರು ಅವಳ ಆಯ್ ಇಂಕ ಗುರುಗುರುವನ್ನ ಹಿಂಗೆ ಪೋಡಿವ ಅವನ್ನ ಆಯನೆಲ್ಲ ಪುಗ ಬಾಕಿದ ಏನು ಉಲ್ಲತ ಸೆಟ್ಟೆಡ್ ಸರ್ ಇರು ಬಡನಾಥ್ ಸಿನಿಮಾಲೆಗ್ ಫೈಟ್ ಡೈರೆಕ್ಷನ್ ಮಂತನಾರು ಇರೆಗ್ ಎಂದೆತ್ತ ಈ ಸಿನಿಮಾದ ಫೈಟ್ ದ ಬಗ್ಗೆ ಐತ ಒಂಜಿ ಅಲ್ಟಿಮೇಟ್ ಅಟ್ ದ ಎಂಡ್ ನನಗೆ ಇರೆಗ್ ಎಂಚ ತೋಜಿನ ಫೈಟ್ ಈಸ್ ಬ್ರಿಲಿಯಂಟ್ ಎಡ್ ಆಗ್ತದೆ ದಯ ಪಂಡಗ ಅಪ್ ಟು ದ ಮಾರ್ಕ್ ಇರ್ನಂಜಿ ತಂಜಿ ಮಾರ್ಕ್ ಪುಣತೆ ಲೆವೆಲ್ ಆನೆ ಹಿಂದಿ ಲೆವೆಲ್ ಡೆ ಮಲ್ಪುನಿ ಆಕ್ಷನ್ ಪೂರ ಇಂಚಿನ ಹಾಕೊಂಡು ಇತ್ತ ಕನ್ನಡ ಏತು ಏನು AK-47 ಆವಡು ಸಿಂಹದ ಮರಿ ಆವಡು ಶಬ್ದ ವೇದಿ ಆವಡು ಓಲಾ ಪಿಕ್ಚರ್ ಮಲ್ತನೆ ಏನು ಲೆವೆಲ್ ಏನು ನಾವು ಹಿಂದಿದ ಲೆವೆಲ್ ಡೆ ಮಲ್ಪುನಿ ತುಳು ಜನಕ್ಕಲೆಗೆ ಕೊಂಚ ಭಾರಿ ಮಲ್ಲ ಕೊಡುಗೆನೆ ಉಂಟು ಮಸ್ತ್ ಜನಕ್ಕೆ ಗೊತ್ತಿದ್ದನಕ್ಲೇ ಗೊತ್ತುಂಡು ರಾಮ್ ಶೆಟ್ರ್ ಪಂಡದಾದ ಇಡೀ ಕನ್ನಡ ಇಂಡಸ್ಟ್ರಿಗೆ ರಾಮ್ ಶೆಟ್ರ್ ಬಾಂಬೆ ಬರ್ಪನ ಕಾತ್ಕೊಳ್ಳು ಅಂತೀರ ಅರ್ನ ಡೇಟ್ ಕಾತ್ಕೊಳ್ಳೋ ಹೆಂಗ್ ಗೊತ್ತಿತ್ತು ನಂದು ದೇವನ ಯಾಲ ಕನ್ನಡ ಫಿಲ್ಮ್ ಮಂತಿನ ಹೇಳ್ದವ್ರ ಹೆಂಗ ಪೂರ್ಣ ಮಾಹಿತಿ ಉಂಡಾಯ್ತು ರಾಮ್ ಶೆಟ್ಟಿ ಡೇಟ್ ಕಾತಂತೀರು ತುಳು ಕನ್ನಡ ಪಿಕ್ಚರ್ ಕುಮಾರ್ ಬಂಗಾರ ಪೆರೆಗೆ ಏನು ಬಂತೆ ಅಂದ್ರೆ ಡೇಟ್ ಇಜ್ಜಿ ಬಂದದ್ದು ಸ್ಯಾಟರ್ಡೆ ಸಂಡೇ ಫ್ರೀ ಉಪ್ಪುನಾಗ ಶೂಟಿಂಗ್ ಮಲ್ತು ಬೈದೆ ಹಾಕಲ್ಲ ಕನ್ನಡ ಪಿಕ್ಚರ್ ಫಸ್ಟ್ ಎಂಕ್ಲೆ ಕೊಂಚ ಖುಷಿ ಎಂಕ್ಲೆ ಡೇಟ್ ಕೊರಿಯರ್ ಅತ್ತ ಅಂದೆ ಸ್ಟುಡಿಯೋಗೆ ಬರಿಯಾರೆ ಇತ್ತು ಮಲ್ಲ ಅಜ್ಜಿ ಆರ್ಟ್ ಡೈರೆಕ್ಟರ್ ಫೈಟ್ ಡೈರೆಕ್ಟರ್ ಸಿನಿಮಾ ಡೈರೆಕ್ಟರ್ ನಮ್ಮೊಟ್ಟಿಗೆ ಉಲ್ಲೇರು ಇಡೀ ನಮ್ಮ ತುಳುನಾಡದಕ್ಕಲು ಈ ಪೊರ್ತುಡು ರಾಮ್ ಶೆಟ್ಟರೇನು ಲೈವ್ ಅದು ತೂಂದು ಉಲ್ಲೇರು V4 ವಾಹಿನಿದ ಮೂಲಕ ಎರೆಗಾವು ಕಿರಿಕಿರಿ ಪನ್ಪನ ಒಂಜಿ ನೆಪಟ್ ಎಂಕ್ಲೆ ಬಾರಿ ಒಂಜಿ ಖುಷಿ ಉಂಟು ಇಂದು ಸಾಯಿ ಕೃಷ್ಣರೇ ಸಿನಿಮಾದ ಇಡೀ ಒಂಜ ಸಿನಿಮಾ ಪೋಪನ ಅಂದು ಉಂಡಂತೆ ಇರೆಗೆ ಅಂದ್ ಇಂಚ ತೋಜುಂದಿರೆ ವಿಷಯ ಎಂಚಿನವನ್ನಾಗ ಸ್ಪೆಷಲಿ ತುಳುನಾಡಿಗೆ ಬೋಡ್ತೀನಿ ಕಾಮಿಡಿ ಎಸ್ ಹಾಸ್ಯನ ಬುಡ್ದು ನಮ್ಮ ಬೇತವು ಎಕ್ಸ್ಪೆರಿಮೆಂಟ್ ಮಂತನೆಲ್ಲ ಮೂಲನಾಡ ಪೂಜೆ ಅವು ಎಂಚ ಬೇಸ್ ಕುಲ್ದು ಅವು ಮಾಸ್ಟರ್ ಕ್ಲೀನ್ ಗೊತ್ತು ಆ ಜನರೇಷನ್ ಎಲ್ಲ ಪಿಕ್ಚರ್ ಮಂತಿನಾರು ದಾರದ ಸೀರೆ ಕಾಮಿಡಿ ಎಜ್ಜೈಟ್ ಕಮ್ಮಿ ಇದನ್ನ ಮನಸ್ಸು ಅಂತ ಮಾಸ್ಟರ್ ಎಕ್ಸಾಕ್ಟ್ ನಾನು ಕಂಪ್ಲೀಟ್ ಒಂದು ಆಕ್ಷನ್ ಓರಿಯೆಂಟೆಡ್ ಪಿಕ್ಚರ್ ಮನ್ಪುನಿ ತುಳುನಾಡು ಬಾರಿ ಕಷ್ಟ ಮೂಲ ಜನಕ್ಲಿಗೆ ಒಂದು ತುಳು ಭಾಷೆ ಮಂಡನೆ ಅವು ಹಾಕಲು ಎಕ್ಸ್ಪೆಕ್ಟ್ ಮನ್ಪುನೆ ನಮಕ್ ಕಾಮಿಡಿ ಅವಲ ನಮ್ಮ ಎಂಕ್ಲು ಪೂರ ಸ್ಕ್ರೀನ್ ಬರ್ತನ ಅವು ಒಂಜಿ ಇಮೇಜ್ ಉಂಡತೆ ನಮಕ್ ತಿಳಿಪಾವ ಅಂಚ ಈರಾವಡ್ ಅರವಿಂದ ನ್ಯಾವಡ್ ನವೀನ್ ಪಟೇಲ್ ಅವಡ್ ಜನ ಭೋಜರಾಜ ಅವಡ್ ಬತ್ ಉಂತಿಯರ್ದ ಕಲ್ಪ ಗಂಭೀರ ಸಾಧ್ಯ ಬಾಯಿ ಮುಚ್ಚಿದ ಕುಲ್ಲರ ಸಾಧ್ಯನೇ ಎಂಕ್ಲು ಸೀರಿಯಸ್ ಡೈಲಾಗ್ ಮಂಡಲ ತಿಳಿಪುವೇರು ಸೀರಿಯಸ್ ಡೈಲಾಗ್ ಮಂಡಲ ತಿಳಿಪುವೇರು ಎಸ್ ಈ ಸಿನಿಮಾ ಇಂಚ ಪೋಂಡು ಪಲ್ಲೆ ಎಂಚ ದ ಕಾಮಿಡಿ ಟೋಟಲ್ ಪರ್ಫಾರ್ಮೆನ್ಸ್ ಎನ್ನಲೆ ಕೂಡ ಕಂಟಿನ್ಯೂಸ್ ಥ್ರೂ ಔಟ್ ನೆಟ್ ಕಾಮಿಡಿ ಮಾಸ್ಟರ್ ದೀತಿಯರು ಅದೇ ಮಾಸ್ಟರ್ ಕಾಮಿಡಿ ನಡಪುಂಡು ಎನ್ನ ಕಾಂಬಿನೇಷನ್ ಸ್ಕ್ರೀನ್ ಶೇರ್ ಮಸ್ತ್ ಆರ್ಟಿಸ್ಟ್ ನಾಗ ನೋಟಿಗೆ ಇಜ್ಜಿ ಕೆಲವು ಅದೇ ಮಾಸ್ಟರ್ ಆಂಡ ಯಾನೈತೆ ಟ್ರೈಲರ್ ತೂಯ್ನೇರ್ದವ್ರ ಬೊಕ ಡಬ್ಬಿಂಗ್ ಮಂತ್ನಾಗ ಯಾನ್ ಮಸ್ತ್ ರಶ್ ಅಸ್ತುಯೆ ಅಪಗ ಪೂರ ಯಾನ್ ತೂಯ್ನೇರ್ದವ್ರ
ಎಂಕ್ ಯಾ ಮಾಸ್ಟರ್ನ ದುಮ್ಮದ ಜನ್ರೇಷನ್ ಯಾನಿತ್ತ ಜನ್ರೇಷನ್ ಹ್ಯಾಂಗೆ ಗೊತ್ತುನು ಮಕ್ಕ ನಮ್ಮ ಡ್ರಾಮಾದ ಫೀಲ್ಡ್ ಬೈದಿನಿ ಫುಲ್ ಕಾಮಿಡಿ ಮಾಸ್ಟರ್ಲ ಅವೇ ಪಲ್ಸ್ ಜನಕ್ಕೆ ಬೋರ್ಡ್ ಬಂಡದ ತೀರೋತ್ತೆ ಉದ್ದೇಶನೇ ಅವೇ ಟೋಟಲಿ ಕಾಮಿಡಿ ಟೋಟಲಿ ಜನಕ್ಲವರ ಉಲೆ ಮೂಲ ಬೋರ್ಡ್ ಅವೇ ಕಾಮಿಡಿಯ ಬೋರ್ಡ್ ಜನಕ್ಕೆ 100% ಕಾಮಿಡಿ ಮಜಾ ಟೋಟಲ್ ಮಜಾ ಟೋಟಲ್ ಎಂಟರ್ಟೈನ್ಮೆಂಟ್ ನಮ್ಮ ಹೀರೋ ಆಕ್ಷನ್ ಹೀರೋ ಲೆಕ್ಕ ತೋಜು ಹೈಟ್ ಅದು ಆಯನ್ಲ ಕಾಮಿಡಿ ಮಲ್ಪದ ಎಂಕಲು ಆ ಕಾಂಬಿನೇಷನ್ ನವೀನ್ ಪಾಟೀಲ್ ನೈಮ್ಲ ಇರುವೆಲ್ಲ ಕಾಮಿಡಿ ಟೋಟಲ್ ಕಾಮಿಡಿ ಕಾಮಿಡಿ ಆಯ್ತು ಎಸ್ ಐಶ್ವರ್ಯ ಇಡೀ ಟೋಟಲಿ ಕಾಮಿಡಿದ ನಡುಟ್ಟು ಎಂಚಾಂಡ್ ಸೆಟ್ ಇಡ್ಲಾ ಪಂಡ ಅರವಿಂದ್ ಸರ್ ಅರೆಡ ಪಾತ್ರಲ ಪಂಡ ಕಾಮಿಡಿಯೇ ಮಲ್ತೊಂದಿತ್ತು ನಾರ್ಮಲ್ ಕನ್ವರ್ಸೇಷನ್ ಪಾಸಿಬಲ್ ಇಜ್ಜಿ ಆರ್ ನಾಟ್ ಏನಲ್ಲ ಪಂಡ ಇಜ್ಜ ಮಕ್ಕರ್ ಮಲ್ಪಿ ಪಂಡ ಗಮ್ಮತ್ ಆಪುನ್ ಇನ್ ಅ ಗುಡ್ ವೇ ಮಸ್ತ್ ಖುಷಿ ಆಪುನ್ ಎಸ್ ಇರ್ನ ರೋಲ್ ದ ಬಗ್ಗೆ ಇರ್ನ ರೋಲ್ ಎಂಚಾಂಡ್ ಇತ್ತು ನಾನು ಪೂರ ಪಂಡ ಬಕ್ಕಿರ್ ಮೂವಿ ತೂಪು ಜರಂದ 100% ತುಪ್ಪ ಬೊಕ್ಕ ನಮ್ಮ ತುಳು ಜನಕ್ಕೆ ಕಾತೊಂದುಲ್ಲ ಈ ಕೊರೋನಾದ ಕಿರಿಕಿರಿ ಉಂಡತ್ತೆ ತೆಲಿಪೆರೆ ಕಾತೊಂದುಲ್ಲ ಬೊಕ್ಕ ಥಿಯೇಟರ್ ಡೇ ಕುಳಿದು ತೆಲಿಪೋಡು ಅವು ಮಸ್ತ್ ಇಂಪಾರ್ಟೆಂಟ್ ಥಿಯೇಟರ್ ತುನಾಗ ಒಂದು ರೇಂಜ್ ತೋರ್ಜುನತೆ ಬೆಸ್ಟ್ ರೇಂಜ್ ಮಾತೆ ಒಟ್ಟಿಗೆ ಥಿಯೇಟರ್ ಕುಲದು ಔಟ್ಪುಟ್ ಬೇತೆ ಇಲ್ಲಲ್ಲಿ ಕುಲದು ಎಂಕ್ ಮಸ್ತ್ ಐತಿ OTT ಪೂರ ಪಂಪ ಎಂಕ್ಲಿಗೆ ಭಾರಿ ಬೇಜಾರು ಸತ್ಯ ಅನ್ಬೇಕು ನಮ್ಮ V4ದಲ್ಲಿ ಉಂಟು ಪೂರ ಸಬ್ಸ್ಕ್ರೈಬ್ ಆವಡ ಪೂರ ಎಲ್ಲ ಆಂಡಲ ಪಂಪ ಒಂಜಿ ಫಸ್ಟ್ ಪಿದಾಯೂರು ಡುಪ್ಪನಾಗ ತೂಕ ಅಂತೆ ನಮ್ಮ ಊರು ಡುಪ್ಪನಾಗ ನಮ್ಮ ಸಿನಿಮಾ ಥಿಯೇಟರ್ ನಮ್ಮ ಪೋಡಿ ಅಂದ ದಯಮನೆಗೆ ಎಂಕುಲು ಟೆಕ್ನಿಷಿಯನ್ ಎಂಕ್ಲಿಗೆ ಏತು ಬೇಜಾರಾಪಣ ಬಂದಾಗ ಎಂಕುಲು ಆತು ಪೂರ ಬೇಲೆ ಮಂತದ್ದು ಅವು ಕಂಪ್ಲೀಟ್ ಫಿಲ್ಮು ನೆಟ್ ಬಂದಾಗ ಟಿವಿ ಡ್ರಾಪ್ ಆಪನ್ ಪೂರ ಕಂಪ್ಲೀಟ್ ಡ್ರಾಪ್ ಆಪನ್ ಇರೆಗ್ಲ ಗೊತ್ತು ಅವು ಬೇಜಾರ ಸಿನಿಮಾದ ಮಜಾ ಬೊಕ್ಕ ಇಡೀ ಸಿನಿಮಾದ ಒಂಜಿ ಟೋಟಲ್ ಪ್ರೊಡಕ್ಷನ್ ಔಟ್ಪುಟ್ ಎಂಚ ಅಂತ ಗೊತ್ತಾಡ್ದು ಅವು ಥಿಯೇಟರ್ ಎಸ್ ನಮ್ಮ ತುಳು ಬಂದುಲು ಖಂಡಿತ ಬುಡದು ಪಾಡಾಯಿರು ಒಂಜಿ ಬಂಡ ನಿಖಿಲ್ ಅಂಚಿದ ನಕಲ್ದ ಬಾರಿ ಮೋಕೆಲ್ಲ ಬಂಡ ಥಿಯೇಟರ್ ಬತ್ತಂಡ ನಿಖಿಲ್ ಗೆಲ್ಪುವಾರಂದು ರಾಮ್ ಶೆಟ್ಟರ್ ಗೆಲ್ಪುವರು ರಾಮ್ ಶೆಟ್ಟರ್ ಎಂಗ್ಲ ಪ್ರೊಡ್ಯೂಸರ್ ಗೆಂದೋಡು ಬಾರಿ ಭಂಗ ಬೈದೆ ಬರೋದಿಲ್ಲ ಇತ್ತೆಲ್ಲ ಭಂಗ ಬರೋದು ಎಲ್ಲ ಭಂಗ ಬರೋದು ಅದೇ ಅಂತ ರೋಷನ್ ವೇಗಸ್ ಅರ್ನ ಈ ಭಂಗದ ಕಾಲದ ಪ್ರಯತ್ನ ಅದೇ ಸಾಯಿ ಕೃಷ್ಣ 100% ನಮ್ಮ 2 ವರ್ಷ ಬಾರಿ ಒಂಥರ ಭಂಗನೆ ತೂಯ 3 ವರ್ಷ ರಿಲೀಸ್ ಬಣ್ಣ ತೂಲೆ 14 ಮೇ 14 ರಿಲೀಸ್ ಇತ್ತಂದು 15 ಥಿಯೇಟರ್ ಬಂದಾಡು ದಾದ ಮಲ್ಪುನಿ ಹೆಂಚಿನ ಅವಸ್ಥೆ ಪಬ್ಲಿಸಿಟಿ ಮಲ್ತನ ಪೂರ ವೇಸ್ಟ್ ಅವು ಪೂರ ವೇಸ್ಟ್ ಆಯ್ತು ಸರ್ 5 ದುಮ್ ಒಂದ್ ಸರ್ತಿ ಅಂಚೆನೆ ಆತಂದು 5 ದುಮ್ದ ವರ್ಷ ತುಳುನಾಡದ ಜನಕ್ಕಲು ಕೈಪತ್ತೋಡು ತುಳುನಾಡದ ಜನಕ್ಕಲು ಪುಗೇಲ್ಕರೋಡು ಖಂಡಿತವಾದಲ್ಲ ಬಂಗನ ಮಾತೆರೆಗ್ಲ ಗೊತ್ತುಂಡು ಮಾತಾ ಪಿಂಡ್ಲ ಬಂಗ ಆತಂಡು ಸಿನಿಮಾ ಬೊಕ್ಕ ನಾಟಕದಕ್ಕಲ್ಲ ಬಂಗ ಭಾರಿ ವಿಭಿನ್ನವಾಯನ ಬೊಕ್ಕ ದಿಂಜ ಅಕಲಿಗೆ ಪನ್ನೀರ ಆವೊಂದು ನಂಚಿತ ನಂಜಿ ಬಂಗ ಬೊಕ್ಕ ಪ್ರೊಡ್ಯೂಸರ್ನಕ್ಕಲ್ಲ ಬಂಗ ಬೇನೆ ಅವು ಬೇತೇನೆ ಒಂಜಿ ಲೆವೆಲ್ದ ಇನ್ನು ಮಾತ ಪಿರ ಕೈ ಪತ್ತದ ದೆರ್ಪುನ ಒಂಜಿ ಬಾರಿ ಮಲ್ಲ ಒಂಜಿ ಉದಾರತೆ ತೊಜಿಪಾವಡದು ಬಂದು ನಮ್ಮ ತುಳುನಾಡದ ಜನಕ್ಕಲು ಖಂಡಿತ ಅವು ತುಳುನಾಡದ ಖಾಲಿ ಪಿಕ್ಚರ್ದ ಒಂಜಿ ವಿಷಯ ಇಡೀ ತುಳು ಭಾಷೆ ಎಲ್ಲ ಲಕ್ಕದು ಅಂತಾರೆ ಒಂಜಿ ನಮಗೆ ಇತ್ತ ಮೊನ್ನೆ ತುಳು 8th ಶೆಡ್ಯೂಲ್ದ ಒಂಜಿ ನಮ್ಮ ಪಾತೆನ ವೇದಿಕೆ ಆಯ್ತು ವಿಷಯ ಬಂದ್ಕೊಂಡು ಅವು ನಲ್ಲ ಪಾಸ್ ಆತಿಜಿ ಬಿಲ್ ನಮ್ಮ ತುಳು ಭಾಷೆನ ಸಂವಿಧಾನದ ಎನ್ಮನೆ ಪರಿಚಯದಾಗ ಸೇರ ಹೊಡೆದು ನಮ್ಮ ಅಂಗಾಲಪ್ಪು ಭಾರಿ ವರ್ಷದಿಂದ ನಮ್ಮ ಪುಣೆ ಒಂದಿಲ್ಲ ಕೇಂದ್ರ ಸರ್ಕಾರ ಸದ್ಯಕ್ಕೆ ಬಂತು ಸದ್ಯಕ್ಕೆ ಇಂಕ್ಲ ಅಂಚಿನದಾಲ ಮನಸ್ಸು ಮಂತೊಂದು ಇಜ್ಜ ಅಂತ ಯಾಕಲೆ ಮನಸ್ಸು ಮನ್ಪು ಜೇರ್ನ ನಮ್ಮ ಮನೆ ಬಂದ ಗುಲ್ಲಾರ ಪೂಜತೆ ನಮ್ಮ ಇಂಚಿತ್ತಿನ ವಿಷಯ ಒಗ್ಗಟ್ಟು ತೋರಿಸ್ಬೋದು ಸರಿ ಒಗ್ಗಟ್ಟು ತೋರಿಸ್ಬೋದು ನಮ್ಮ ಸಿನಿಮಾ ಬರೋಡು ಆ ಸಿನಿಮಾ ಬಲಿಪೋಡು 100 ದಿನ ಬಲಿಪೋಡು ತೂಡು ಜನಗಳು ತೂಡು ಅಪಗ ಅಕಲೆ ಗೊತ್ತಾಪುನ ತುಳುಕು ಏತು ಪ್ರೀತಿ ಉಂಡು ಬಣ್ಣದ ಏತು ಜನವಲ್ಲಿ ಲಿವರ್ಸ್ ಅಪಗ ಗೊತ್ತಾಪುನ ಅಪಗ ಅಕಲು ಆಲೋಚನೆ ಮಲ್ಪೋರೆ ಇಂಚಿ ತುಳುಕು ನಮ್ಮ ಬೇತೆ ಭಾಷೆಗೂ ಎನ್ಮನೆ ಭಾಷೆ ಮಲ್ಪೋಡೆ ಪಣದ 8th ಶೆಡ್ಯೂಲ್ಗೂ ಎನ್ಮನೆ ಪರಿಚಯದಾಗ ಸೇರಾವಡು ತುಳುತಾಕಲು ಮನೆ ಬದನೆ ಕಲುದು ಜೇರು ಅಕಲ ತುಳುತ ಚಟುವಟಿಕೆ ನಾಟಕ ಉಪ್ಪು ಸಿನಿಮಾ ಉಪ್ಪು ಸಾಹಿತ್ಯ ಉಪ್ಪು ಯಕ್ಷಗಾನ ಉಪ್ಪು ನಿರಂತರ ಸರ್ ಏತ್ ಇದು ಕರೆಕ್ಟ್ ಸರ್ ಅಂತ ನಮ್ಮ ಒಂಜಿ ಏತ್ ರಂಗಭೂಮಿ ಏತ್ ಚಟುವಟಿಕೆ ಉಂಡು ಯಕ್ಷಗಾನ ರಂಗ ಏತ್ ಚಟುವಟಿಕೆ ಉಂಡು ಚಿತ್ರರಂಗ ಈತೆಲ್ಲ ಭಾಷೆ ತುಲಿ ಈತೆ ಸೆಂಟರ್ಸ್ ಉಪ್ಪು ನಂಗೆ ಉಪ್ಪುನ 14 ಸೆಂಟರ್ ಕ್ರಮೋಟ್ ಅವಲೈಜ್ ಈತೆ ಜ್ಯೋತಿ ಮೇನ್ ಸೆಂಟರ್ ಪೋಂಡು
ಆಂಡಲ ನಿರಂತರವತ್ತು ಒಂಜಿ ಒಂಜಿ ನಮ್ಮ ಭಾಷಾ ಪ್ರೇಮ ಮಾಡು ಮನ್ಪುಲ್ ಮೂಲ ಮೇಕರ್ ಪಿಕ್ಚರ್ ಪಕ್ಕ ಈ ಲೆಕ್ಕ ರಂಗ ಚಟುವಟಿಕೆ ಬಂದಾಗ ದುಂಬುದ ಲೆಕ್ಕ ಫುಲ್ ಲೆಂತ್ ನಾಟಕದ ಒಟ್ಟಿಗೆ ಇತ್ತ ಎಲ್ಲಿ ಕಾಮಿಡಿ ಟೀಮ್ಸ್ ಅಂದಪ್ಪ ಅವು ಕಾಲ ಬದಲಾನಾಗ ಅವು ಬದಲಾವಂದು ಹೋಗ್ತದೆ ದುಂಬು 3 ಗಂಟೆದ ನಾಟಕ ಇತ್ತು ಈತೆ ತುಲೆ ಅರ್ಧ ಗಂಟೆದ ಒಂಜಿ ಎತ್ತು ಜನಕ್ಲೇನು ರೀಚ್ ಆತನ್ ಬಂದ ಅಂತ ಮಾತಾವೂರುಡ್ಲೈತೆ ಮಾತಾವೂರುಡ್ಲ ಎಲ್ಲಿ ಟೀಮ್ ಅಲ್ಪ ಜಾತ್ರೆ ಆವಡು ಉತ್ಸವ ಆವಡು ನೇಮ ಆವಡು ಇಂಚಿನ ಆವಡು ಟಪ್ ಒಂಜಿ ಕಾಮಿಡಿ ಶೋದ ಒಂಜಿ ಪೂರ ನಿಖಿಲ್ನ ಮಾತ ಪ್ರೇರಣೆ ಅಲ್ಲವು ನಮ್ಮ ನವೀನ್ ಪಟೇಲ್ ರುಪ್ಪು ದೇವದಾಸ್ ಕಾಪಿಕಾಡ್ ರುಪ್ಪು ಸಾಯಿ ಕೃಷ್ಣ ರಾವಡ್ ಬೋಳಾರ್ ರಾವಡ್ ಅಮಂಜರ್ ರಾವಡ್ ಇಂಚಿತ್ತನ ಜನಕ್ಕಲು ಎಸ್ ಇದು ಪೊದರ್ ಮೇಕಲ್ 5 ಜನ ಆಡಲ್ಲ ಮೇಕಲ್ನ ಪ್ರತಿ ರೂಪಲ್ಲೂ ಸಾವಿರಾರು ಜನ ಸೃಷ್ಟಿ ಆತಿರು ಊರು ಪೋಂಡಲ್ಲ ಐಕ್ ಮತ್ತೆ ನಿಖಲ್ನ ಬಾರಿ ಮಲ್ಲ ಕೊಡುಗೆ ಉಂಟು ಸರ್ ಕೊಡುಗೆ ನಮ್ಮ ತೆಲಿಪಾಯಿನ ಒಟ್ಟಿಗೆನೆ ಸುಮಾರು ಜನನ ಸೃಷ್ಟಿ ಮಂತಾರ ನಿಖಲ್ ಸೃಷ್ಟಿ ಮಂತಾರ ಎಸ್ ನಮಕ್ ಎರೆಗಾವು ಕಿರಿಕಿರಿಯಿಂದ ಡಿಸೆಂಬರ್ 24ನೇ ತಾರೀಕಿಗೆ ಸಿನಿಮಾ ಥಿಯೇಟರ್ ಬರೊಂದುಂಡು ಯಾನ್ ಮಾತ ಮೆಕ್ಕಲ ಪರವಾದಲ್ಲ ಕೇನೊಂದು ಪುನಿ ಹಿಡ್ದಲ್ಲ ಅಂಗಾಲಪ್ಪು ಒಕ್ಕ ನಟ್ಟುನಿ ನಿಖಲ ಮಾತ ಬರೋಡು ತೂವೋಡು ಊರೊರ್ಮೆ ಪೋದು ಪನ್ನೋಡು ಪಂಡು ದಂಡ ಬಕ್ಕ ಬರ್ಪೇರು ಬಾಯ್ಡು ಪನ್ನೊಂದು ಪೊಂಡನೆ ತೂವಣ ಬರ್ಪುನ ಎಡ್ಡೆಜ್ಜಿ ಬಂಡೆ ಎಲ್ಲ ಬರ್ಪಿಜಿ ಮೌತ್ ಪಬ್ಲಿಸಿಟಿ ಭಾರಿ ಮುಖ್ಯ. ಈಶ್ವರ್ಯ ಈ ಸಿನಿಮಾದ ಸಾಂಗ್ಸ್ ಉಂಟತ್ತೆ ಎಸ್ ಡ್ಯಾನ್ಸ್ ಸಾಂಗ್ ನೆತ ಬಗ್ಗೆ ದಾನಿ ಮನ್ಪರು ಏನ್ ಚಾತಂಡೆ ಎಡೆ ಆತಂಡೆ ಸಾಯಿ ಕೃಷ್ಣರ ಇರುಬಲ್ಲೆ ಪದ್ಯ ಪನ್ಪಲೆ ಯಾನಂಜಿ ಪಕ್ಕಿ ಲೆಕ್ಕ ಲಕ್ಕಿ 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 ವಡೆಲ್ಲ ರಾವನ್ ಪೊಪ್ಪೆ ಜಿಂಕಿ ಚಿಕ್ಕಿ ಭಾರಿ ಶಾಕೊಂಡು ಯಾನಂಜಿ ಪಕ್ಕಿ ಲೆಕ್ಕ ವಡೆಲ್ಲ ರಾವಂದು ಪೊಪ್ಪೆ ಜಿಂಕಿ ಚಿಕ್ಕಿ ಎಸ್ ನಮ್ಮ ಆಯ್ತು ಒಂಜಿ ಎಂತ ಟ್ರೇಲರ್ಲ ಒಂಜಿ ನಿಮಿಷ ತೊಜಿಪ ಒಂದಲ್ಲ ಐತೆ ಎರೆಗಾವ್ ಕಿರಿಕಿರಿ ಈ ಸಿನಿಮಾದ 24 ತಾರೀಕಿಗೆ ಬರ್ಪಂಚಿದ್ದಾನೆ ಈ ಸಿನಿಮಾದ ಒಂಜಿ ಟ್ರೇಲರ್ನ ಇತ್ತ ನಿಖಲ್ನ ಎದುರು ದಿವೊಂದಲ್ಲ ಹಿಡಿದ ಪಕ್ಕ ಇಂಕಲ್ಲ ಪಾತ್ರ ಕತ್ತಂಚನೆ ತುಂಬ ಒಂದುಕೊಂಡು ಇತ್ತ ಎರೆಗಾವ್ ಕಿರಿಕಿರಿದ ಒಂಜಿ ಟ್ರೇಲರ್ ಸರಿ ತುಲ ಮುನು ಮೈನ್ ಡೋರ್ ಮುಲ್ಪದ್ದು ಪೋಯರ್ನೇಚಿ ಎಂಕಲ್ ಕಿರಾವುರ್ದು ಪೋದು ಮುಲ್ಪೊಂಜಿ ಲಾಕರ್ ರೂಮ್ ಉಂಡು ಮುಲ್ಪ ಪೋನಾಗ ಚೂರ್ಲ ಶಬ್ದ ಇದೀಗ ಬಂದ ಸುದ್ದಿ ಕರ್ನಾಟಕದಾದ್ಯಂತ ಕನ್ನ ಹಾಕುತ್ತಿದ್ದ ಕುಖ್ಯಾತ ಕಳ್ಳನ ಬಂದ ಬ್ರೇಕ್ ಹೊಡೆದು ಹಾಕರದಾದ ನಿನ್ನ ಮೆಗಾ ಸೀರಿಯಲ್ ಅಂಬೆ ನೆತ್ತೆಡ್ತದು ನರ್ವಸ್ ಆಪಿನ 10 ಮೈ ಮಾರ್ಕ್ ಆಂಟೋನಿ ಯಾನ್ ಪೋಯಿನ ಜಾಗಡು ಈ ಪೋದು ಕಂಡ್ವನಾಮೆ ಏರ್ ನಿನ್ನ ಅಮ್ಮಗ್ ಫೋನ್ ಮಲ್ಪ ಇಂಕಾ ಸಿನಿಯೇ ಬೋಡು ಎಂಕೋರಿ ಬೀಗ ದರ್ಪುನ ಎಕ್ಸ್ಪರ್ಟ್ ಬೋಡು என்னோட ஒரு பீக தர்ப்பண எக்ஸ்ட்ரா ஆர்டினரி எக்ஸ்பர்ட் உள்ள ಶಾಬಾ ಬರ್ತಿ 5 ಲಕ್ಷದ ಡೀಲ್ 5 ಲಕ್ಷದ ಡೀಲ ಏರೆಗಾವಿಯೇ ಬೇಲದ ಕಿರಿಕಿರಿ ಐಕ್ಲಕ್ಕ ಒಂದುಲ್ಲೆ ಬೆರಿ ಸಾರಿ ರಘು ಉಂಡು ರಾಗು ಆಯ್ನೇಟು ಬೀಲಜ್ಜಿ ಎನ್ನೇಟು ಉದ್ದ ಬೀಲೊಂಡು ನಿಕ್ಕುದ್ದ ಬೀಲೊಂಡತ ನಿನ್ನ ಬೀಲೊಂಡಿತ ಕಟ್ ಮಲ್ಪೆ ಮಗ ಕುರಿ నీకు కొన్న బిల్డప్ ప్రో వేస్ట్ అండ్ ಒಂತೆ ಕರ್ಸರು ಬಾ ಕರ್ಸಡೆ ಬಾತಿರ್ನದೆ ಹೆಲ್ತ್ ಕುಳ್ಳದನೆ ಈ ಪಿಲಿಬಾಲಿ ಯಮುನಕ್ಕನ ಅದು ನಿನ್ನ ಮಂಡೆಡು ಎಂಗುಲು ಚಾಲಿ ಪೋಲಿಲ ಚಂಡಿ ಕೋರಿಲ ಅರೆ ಮಾರ್ಲೆರ ಜಗಲ್ ಬಾಜಿಲ ಎಂಗುಲು ಒರಿಯಡ್ ದೋರಿ ಅಸಲ್ದೆ ಈ ಪಂತೋಡತ್ತ ಮಾರ ಯಾನ್ ರಘುವತ್ ರಾಗು ಗ್ಯಾಪ್ ಓಡತ್ತೆ ಆಂಡ ಒಂಜಿ ಈ ಆನ್ ಪತ್ರದ ಕಂತ ಕೊಡಂಗ ಅಂಚಿಂಚಿ ಪೋಂದುಪ್ಪನಾಗ ಬರೊಂದು ಪೋಂದುಪ್ಪು ಮರಲ್ಲ ಅತ್ಯಾನ್ ಫೋನಾಗ ಬಣ್ಣಗ ಟೈಮ್ ಟಿಕಂಡ ಬತ್ತೋಪ ದಿನಾಲ ಬರ್ರ ಬನ್ಪಿ ಬರ್ಲ ನಿನ್ನ ಕರ್ಮದ ಕೊಡಪನ ಚಿಂಜಿನಗ ತೀರ್ನ ಕೊಡಪನ ದೀಪರ ಅಂಚತ್ತು ಒಂದು ಏರು ಚೇಸುರೆ ಚಾಪುರದುಲ್ಲ ಯಾನ CID ಸಾಯಿ ಸರ್ ಈ ನಾಡುನ ಏರೆಗಾವಿ ಕಿರಿಕಿರಿ
ಪೊಮ್ಮೆ ಮಗ ಇನ್ನು ಇನ್ನು ಫೈನಲ್ ಪ್ರೆಸ್ ಮೀಟ್ ರೆಡಿ ಮಾಡ್ಲಿ ಇನ್ನು ಇಮ್ಮೆನೆ ಕಲ್ವೆನ್ ಅನೌನ್ಸ್ ಮಾಡ್ಬಿಡ್ತಾ ಎಸ್ ಏರೆಗಾವು ಕಿರಿಕಿರಿ ಭಾರಿ ಪೊರ್ಲುದ ಟ್ರೈಲರ್ ಅದು ಕಾಮಿಡಿ ಸ್ಟಾರ್ ನಕಲು ಎಸ್ ತೋನಗಲ್ಪ ಪೊಲೀಸ್ ಇನ್ಸ್ಪೆಕ್ಟರ್ ನಕಲ ಪರ ಕಾಮಿಡಿ ಸ್ಟಾರ್ ನಕಲೇ ಉಂಟು ಪೊಲೀಸ್ ಸ್ಟೇಷನ್ಗೆ ಹೋಗಲ್ಲ ಸಂದೀಪ್ ಸುನಿಲ್ ನೆಲ್ಲಿಗುಡ್ಡೆ ಅದು ಮಾಸ್ಟರ್ ಫೈಟಿಂಗ್ ಎಂಕಲ ಐಶ್ವರ್ಯ ಎಲ್ಲ ತುಯ್ಯ ಎಂಜಾಯ್ತಂದ ಫೈಟಿಂಗ್ ಸೀನ್ ಮುನ್ನೆ ಟಕ್ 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 ಫಸ್ಟ್ ಪಿಕ್ಚರ್ ಫೈಟ್ ಮಾಡ್ತಿದ್ರು ಮಾಸ್ಟರ್ ಫೈಟ್ ಎಡ್ಡೆ ಮಲ್ಪೋಲ್ ಎಡ್ಡೆ ಮಲ್ಪೋಲ್ ಅಂಜೋ ಲೆಕ್ಕನೆ ಅಂಚನೆ ಅಲ್ಲ ಕ್ಯಾರೆಕ್ಟರ್ ಅಂಚನೆ ಹೀರೋ ಲೆಕ್ಕನೆ ಕ್ಯಾರೆಕ್ಟರ್ ಹೀರೋಯಿನ್ ಬಂದದ್ದು ಒಂಜಿ ಹೀರೋ ಲೆಕ್ಕ ಕ್ಯಾರೆಕ್ಟರ್ ಅವೇ ಸ್ಟೈಲ್ ದಾಲ್ ಫೈಟ್ ಲ ಮಾಡ್ತಿದ್ದಾರೆ ಆಸ್ ಎ ಫೈಟ್ ಡೈರೆಕ್ಟರ್ ಅದು ಸರ್ ಇರ್ನ ಈರೊಂಜಿ ಅನುಭವದ ಪ್ರಕಾರ ಒಂಜಿ ಲೇಡಿ ಫಿಮೇಲ್ ಆಕ್ಟ್ರೆಸ್ನ ಒಂಜಿ ಫೈಟ್ ದ ಸೀಕ್ವೆನ್ಸ್ಗೆ ಕೊನಪನಲ್ ಪದಾಲ ಚಾಲೆಂಜಸ್ ಒಪ್ಪುಣ ಅಂಚೆದಲ್ಲ ಅಜ್ಜಿ ಎಂಕ್ಲು ತೂಪುನಿ ಎಂಚ ಹೀರೋಗು ಇಮೇಜ್ ಕೊರ್ಪ ಅಂಚನೆ ಪೊನ್ನೋಲಿನ ಫೈಟ್ ನಿಜವಾದ ಪೊನ್ನೋಲಿಗೆ ಫೈಟ್ ಮಾಡ್ತಾರೆ ಸುಲಭ ಅದಾಗಿ ಸರ್ ಅಭ್ಯಾಸ ವೆರಿ ಇಂಟ್ರೆಸ್ಟಿಂಗ್ ಅದೇ ಮಾಸ್ಟರ್ ಐಶ್ವರ್ಯ ನಮ್ಮ ಕುಡ್ಲದ ಊರ್ದೊಂಜಿ ಮಾಲಾಶ್ರೀ ಅವಾರ್ಡ್ ಮಾಲಾಶ್ರೀ ಐಶ್ವರ್ಯ ರೈ ಅವಾರ್ಡ್ ಇತ್ತೆ ಏನು ಬೊಂಬೆಡ್ಲ ಹಿಂದಿ ಪಿಕ್ಚರ್ ಪೂರ ಮಲ್ಪವ ಡಿಂಪಲ್ ಕಾಪಾಡಿ ಅವಾರ್ಡ್ ಶ್ರೀದೇವಿ ಅವಾರ್ಡ್ ಮಕ್ಕಳನ್ನ ಪೂರ ಫೈಟ್ ಮಲ್ಪದೆ ರೇಖಾನೊಟ್ಟಿಗೆ ಫೈಟ್ ಮಲ್ಪದೆ ಹೆಮ್ಮಮಲಿನ ಫೈಟ್ ಮಲ್ಪದೆ ತೋ ಅಂಚದು ಎಂಕ್ ಪೊನ್ನೊಟ್ಟಿಗೆ ಫೈಟ್ ಮಲ್ಪಡೆ ಅನ್ನೋ ಒಂದು ಹತ್ತು ಅಜ್ಜಿ ಮಾಲಾಶ್ರೀನೊಟ್ಟಿಗೆ ಕೆಲಸ ಫೈಟ್ ಮಾಡಿ ಇಂದು ಐಶ್ವರ್ಯ ಏನಾಗಿಂದ ಒಂಜಿ ಫೈಟ್ ದ ರೋಲ್ ಉಂಡು ಒಂದು ಗೊತ್ತಿತ್ತಲ್ಲ ಸ್ಟಾರ್ಟೆಡ್ ಅದು ಅಲ್ಪ ಸ್ಟಾರ್ಟೆಡ್ ಗೊತ್ತಿತ್ತು ಜಿ ಕ್ಯಾರೆಕ್ಟರ್ ಬಗ್ಗೆ ಬಂದಿತ್ತಿರತ್ತೆ ಬೊಕ್ಕ ಬೊಕ್ಕ എന്നിട്ട് ഫൈറ്റ് മൺപോടുന്ന പറഞ്ഞാ ಹೆಂಚಾಂಡಿರಾಗಿ ಐ ಮಸ್ತ್ ಎಕ್ಸೈಟೆಡ್ ಇತ್ತೆ ಓ ಹಂದ ದಾಯಿಗ ಅಪರ್ಚುನಿಟಿ ಬಿಡೋಡು ಪಂಡ ಎಂಕ್ ಅವಶ್ಯಕ ಪಂಡ ಎಂಕೊಂಜಿ ಅಪರ್ಚುನಿಟಿ ತಿಕ್ಕದನ್ ಎಕ್ಸ್ಪ್ಲೋರ್ ಮಲ್ಪರ ಸೊ ಎಡ್ಡೆ ಅತ್ತೆ ಎಂಕ್ಲ ಗೊತ್ತಾಪುನ್ ಕಿ ಅನ್ ಏನೇನ ಮಲ್ಪೋಲಿ ಏನ ಮಲ್ಪರ ಆಪುಜಿ ಎಫರ್ಟ್ಸ್ ಪಾಡಿ ಬೊಕ್ಕ ರಿಸಲ್ಟ್ ನನ್ನ ತೂಕ ಅಣ್ಣ ಬಾರಿ ಸ್ಟೋಕ್ ತೋಜಿನ ಎಂಕ್ಲ ಟ್ರೈಲರ್ ತೋನಾಗನೆ ಸರ್ ಲೆಕ್ಕನೆ ಮಾಲಾಶ್ರೀ ಲೆಕ್ಕ ಒಂಜಿ ಗ್ರ್ಯಾಂಡ್ ಅಂಜಿ ಬಾರಿ ಗ್ರ್ಯಾಂಡ್ ಅದು ಬೈದನು ಫೈಟ್ಲ ಅತ್ತೆ ಸರ್ ಅವೇ ಇಂದು ಎಂಕ್ ಸಾಯಿ ಕೃಷ್ಣನಡ ಯಾನಿತ ಈ ಪಾತ್ರಕಥನ ಒಂಜಿ ಬ್ರೇಕ್ ಇದ್ದಂದ್ರೆ ನೆಕ್ ತುಂಬ ಸಾಯಿ ಕೃಷ್ಣನಡ ಮುಲ್ಪಡ್ದು ನೆಕ್ಸ್ಟ್ ಎಂಕ್ಲನೊಟ್ಟಿಗೆ ಈ ಶೋಟು ನವೀನ್ ಪಡೀಲ್ ಬಕ ಈ ಸಿನಿಮಾದ ನಾಯಕರೇನ ನಯೀಮ್ ಮತ್ತು ಸೇರೊಂದುಲ್ಲೇರು ಇರು ಇಡೀ ಸಿನಿಮಾಡು ಒಂದು ಫೋಟೋ ಪತ್ತ ಒಂದು ಕೆಲವು ಒಂದು ಪೋರ್ಗೆ ಬೇರೆ ಒಂದು ದಿಕ್ಕು ಬೇರೆ ಒಂದು ಐಕ್ಯ ಬನ್ಯಾರ ಎನ್ನ ಪಾತ್ರದ ಬಗ್ಗೆ ಹೆಚ್ಚ ಪನೇರ ಹಾಪಿಚಿ ನೆಟ್ ಪನ ಮೇಯ್ನ್ ಅವು ಸಸ್ಪೆನ್ಸ್ ಉಂಡು ಅಂಚದ ಅವೇನು ಪನೇರ ಪೋಂಡ ನಮ್ಮ ಓಕೆ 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 ಎಸ್ ಅವು ನಮ್ಮ ಸಿನಿಮಾ ತೂಪನ ಕಲೆಗೆ ಬಿಡ್ತಾನ ಎಲ್ಲಿ ಕ್ಲೂ ಕೊರ್ಪನೆ ಆತ ಇಡೀ ಸಿನಿಮಾಡು ಸಾಯಿ ಕೃಷ್ಣರು ಒಂಜಿ ಫೋಟೋ ಪತ್ತೊಂದು ಈ ಜನ ಅಲ್ಪ ತುವೇರು ತಿಕ್ಕುವೇರು ನಾಡು ಒಂದು ಪೋಯರು ಪೊಲೀಸ್ ಸ್ಟೇಷನ್ ಹೋಗ್ಬೇರು ಮಾತೆಗಳಲ್ಲ ಕೇನೊಂದು ಪೋಯರು ಈ ಜನ ತೂತಾರ ಅಂತ ಪಂಡ ಏನೋ ಒಂದು ವ್ಯಕ್ತಿ ನಾಡೊಂದುಲ್ಲೇರು ಅದೇ ಸರ್ ಎಸ್ ಏರೇನು ನಾಡೊಂದು ಪುನಃ ಅವನಿಕ್ಲೆ ಗೊತ್ತಾವಡು ಬನ್ನಿ ಸಿನಿಮಾ ತಗೋಡು ಬೊಕ್ಕ ಎಸ್ ಒಂಜಿ ಬಾರಿ ಮಲ್ಲ ಒಂಜಿ ಸಸ್ಪೆನ್ಸ್ ಅಲ್ಲ ಬೊಕ್ಕ ಬಾರಿ ಇಂಟ್ರೆಸ್ಟಿಂಗ್ ಸ್ಟೋರಿ ಇಲ್ಲ ಎಸ್ ಇಂಟ್ರೆಸ್ಟಿಂಗ್ ಸ್ಟೋರಿ ಇಲ್ಲ ಎಸ್ ಏನು ಈ ಒಂಜಿ ಪಾತ್ರ ಕತ್ತಿಟ್ರೆ ಒಂಜಿ ಬ್ರೇಕ್ ದಿತ್ತೊಂದಲ್ಲ ಸಾಯಿ ಕೃಷ್ಣರೇ ಈರೊಂಜಿ ಎಸ್ ನಮ್ಮ ತುಳುವೆರೆಗೆ ತುಳುನಾಡದಕ್ಲೆ ಮಾತೊಂಜಿ ಮೋಕಡೆಂಜಿ ವಿನಂತಿ ಮನ್ಪೊಡು ಖಂಡಿತ ಸ್ಪೆಷಲಿ ಅದು ಬರ್ಪಿನ 24 ತಾರೀಕು ಶುಕ್ರವಾರ ದಾನೆ ರಿಲೀಸ್ ಆಪುಂಡು ನೆಡ್ದುಂಬ ಎಂಚ ಎಡ್ಡೆ ಪಿಕ್ಚರ್ ನಿಕ್ಲು ಸಪೋರ್ಟ್ ಕೊಡ್ತಾರೆ ತುಳುನಾಡ್ದು ಏತು ತುಳು ಪಿಕ್ಚರ್ನ ಗೆಂದಾದ್ ಕೊಡ್ತಾರೆ ಅವೇ ರೀತಿ ನಿಕ್ಲಿಗೆ ಆಲ ಮೋಸ ಆಪುಜಿ ಈ ಚಿತ್ರ ನಿಕ್ಲು ಥಿಯೇಟರ್ ತುಲಾಯಿ ಬರ್ತಾರೆ ಬಂಜಾರ ತೆಲಿಪಾರು ಅವಂತೂ ಧೈರ್ಯ ಎಂಕ್ಲಿಗುಂಡು ಈ ಚಿತ್ರ ಅವೇ ರೀತಿ ನಿಕ್ಲು ಒಂಜಿ ಗೆಂದಾದ ಕೊರೋಡು ಎಂಕ್ಲು ಕೇನೊಂದಿಲ್ಲ ಎಂಕುಲು ಗೆಂದುಡ ಬಂದಾಗ ಎಂಕ್ಲ ನಿರ್ಮಾಪಕರಿಗೆ ಗೆಂದುಡ ನಮಗೆ ಗೆಂದಿಲ್ಲ ನಮ್ಮ ಇಡೀ ತುಳು ಸಿನಿಮಾ ರಂಗ ಗೆಂದಲೆ ಎಸ್ ಐಶ್ವರ್ಯ ಯಾನ್ ಹಂದ ಇತೇರನ್ ರಿಲೀವ್ ಮನ್ಪರಂಡು ಬ್ರೇಕ್ ಅದೇ ತನ್ನಕ ತುಂಬು ಎಸ್ ಈ ರಂಜಿ ರಿಕ್ವೆಸ್ಟ್ ತುಳುನಾಡದ ತುಳುವೆರಡ ತುಳು ಸಿನಿಮಾ ಪ್ರೇಮಿಲೆಡ
ಎಸ್ ಬತ್ತದೊಂಜಿ ಮೂವಿ ತೂಲೆ ನಿಕುಲೊಂಜಿ ಆಶೀರ್ವಾದ ಇಪ್ಪಡ್ ಪೂರ ಜನ ಮಸ್ತ್ ಬಂಗಡ್ ಒಂದೊಂಜಿ ಸಿನಿಮಾ ಕಂಪ್ಲೀಟ್ ಮಲ್ದೇರ್ ಪ್ರತಿಯೊಂದು ಜನ ಈವನ್ ಪ್ರೊಡ್ಯೂಸರ್ ಪಂಡ ಕಿಂಜ ಪ್ರಾಯಡ್ ಒಂಜಿ ಮಲ್ಲ ಸ್ಟೆಪ್ ದೆತ್ತು ಒಂದೊಂಜಿ ಎದುರು ಪೋಕ ಪಂದು ಒಂಜಿ ತುಳುನಾಡುದ ಮಿತ್ತೊಂಜಿ ನಂಬಿಕೆದಿ ಇದು ಒಂಜಿ ಸ್ಟೆಪ್ ದೆತ್ತೊಂದೇರ್ ನಿಕುಲ ಆಶೀರ್ವಾದ ಅಂಚನೆ ಇಪ್ಪಡ್ ಒಂಜಿ ಎಡ್ಡೆ ಮೂವಿ ಎಡ್ಡೆ ಅವಾರ್ಡ್ ಅಂತ. ಎಸ್ ಖಂಡಿತ ಬಾರಿ ಮುಗ್ಧವಾದ ಒಂಜಿ ರಿಕ್ವೆಸ್ಟ್ ಮಂತೇರು ಮತ್ತೆ ಸಾಯಿ ಕೃಷ್ಣರ ಎಸ್ ಖಂಡಿತ ಸಾಯಿ ಕೃಷ್ಣರ್ನ ಒಂಜಿ ಮೋಕೆ ದಲೆಪ್ಪು ಅಂಚನೆ ಐಶ್ವರ್ಯ ಆಗ್ಡೇನ ಬಂದುಲೆ ನಿಖಿಲ್ ಮಾತೆರ್ಲ ಈ ಸಿನಿಮಾಗೆ ಸಪೋರ್ಟ್ ಆದಂತಲೇ ಎಂಕಲ್ ಈ ಒಂಜಿ ಪಾತೆರ ಕತೆ ಇಟ್ಟು ಒಂಜಿ ಇಲ್ಲ ವಿರಾಮದೆ ತನ್ವ ವಿರಾಮ ಆಯ ಬಿಟ್ಟಿಗೆನೆ ರೆಡ್ ಮಲ್ಲ ದಿಗ್ಗಜ ಜನಕಲ್ನ ಎಂಟ್ರಿ ಆಯರಂಡು ನವೀನ್ ಡಿ ಪಡೀಲ್ ಈ ಸಿನಿಮಾದ ನಾಯಕರ ಆರಲ್ಲ ಅಂಚನೆ ಅಹ್ಮದ್ ನಹೀಮ್ ಆರ್ಲ ಈ ಸಿನಿಮಾದ ಹೀರೋ ಮತ್ತೆ 2 ಜನ ಹೀರೋ ತನ್ನ ಚಿತ್ರ ಒಂಜಿ ಸ್ಪೆಷಲ್ ಒಂದು ಅಂತೋಜು ಲಿಂಕ್ ಸಿನಿಮಾ. ಎಸ್ ವೀಕ್ಷಕರ ಎಲ್ಲೇ ಬ್ರೇಕ್ ಆಯ್ಬಕ್ಕ ನಮ್ಮೊಟ್ಟಿಗೆ ನವೀನ್ ಪಡೀಲ್ ಬಕ್ಕ ನಹೀಮ್ ಸೇರುವರು ಯಾನ್ ಸಾಯಿ ಕೃಷ್ಣರಿಗೆಲ್ಲ ಐಶ್ವರ್ಯ ಆಗ್ಡೆಗಳ ಪ್ರೀತ್ ನಮಸ್ಕಾರ ಎಸ್ ಇತ್ತಂಜಿ ಬ್ರೇಕ್. ಕಿರಿ ಮುಲ್ಪದ್ದು ಪೋಯರ್ನೇಚಿ ಎಂಕಲ್ ಪಿರಾವುರ್ದು ಪೋದು ಮುಲ್ಪೊಂಜಿ ಲಾಕರ್ ರೂಮ್ ಉಂಡು ಮುಲ್ಪ ಪೋನಾಗ ಚೂರ್ಲ ಶಬ್ದ ಇದೀಗ ಬಂದ ಸುದ್ದಿ. ಕರ್ನಾಟಕದಾದ್ಯಂತ ಕನ್ನ ಹಾಕುತ್ತಿದ್ದ ಕುಖ್ಯಾತ ಕಳ್ಳನ ಬಂದ. ಬ್ರೇಕ್ ಹೊಡೆದು ಹಾಕರದಾದ ನಿನ್ನ ಮೆಗಾ ಸೀರಿಯಲ್ ಅಂಬೆ ನೆತ್ತೆಡ್ತುದು ನರ್ವಸ್ ಆಪಿನ ಹತ್ತುಮೈ ಮಾರ್ಕ್ ಆಂಟೋನಿ ಯಾನ್ ಪೋಯಿನ ಜಾಗಡು ಈ ಪೋದು ಕಂಡ್ವ ನಾಮೆ ಏರ್ ನಿನ್ನ ಅಮ್ಮಗ್ ಫೋನ್ ಮಲ್ಪ ಇಂಕಾ ಸಿನಿಯೇ ಬೋಡು ಎಂಕೋರಿ ಬೀಗ ದರ್ಪುನ ಎಕ್ಸ್ಪರ್ಟ್ ಬೋಡು என்னோட ஒரு பீக தர்ப்பண எக்ஸ்ட்ரா ஆர்டினரி எக்ஸ்பர்ட் உள்ள ಶಾಬಾ ಬರ್ತಿ 5 ಲಕ್ಷದ ಡೀಲ್ 5 ಲಕ್ಷದ ಡೀಲ ಏರೆಗಾವಿಯೇ ಬೇಲೆದ ಕಿರಿಕಿರಿ ಐಕ್ಲಕ್ಕ ಒಂದುಲ್ಲೆ ಬೆರಿ ಬೆರಿ ಸಾರಿ ರಘು ಉಂಡು ರಾಗು ಐನೇಟು ಬೀಲಜ್ಜಿ ಎನ್ನೇಟು ಉದ್ದ ಬೀಲೊಂಡು ನಿಕ್ಕುದ್ದ ಬೀಲೊಂಡತ ನಿನ್ನ ಬೀಲೊಂಡಿತ್ತ ಕಟ್ ಮಲ್ಪೆ ಮಗ ಕುರುಡಿ నీకు కొన్న బిల్డప్ వేస్ట్ అండ్ ಒಂತೆ ಕರ್ಸರು ಕರ್ಸಡೆ ಬಾತರ್ನದೆ ಹೆಲ್ತಿಕೊಳ್ಳದನೆ ಈ ಪಿಲಿಬಾಲಿ ಯಮುನಕ್ಕನ ಅದು ನಿನ್ನ ಮಂಡೆಡು ಎಂಗುಲು ಚಾಲಿ ಪೋಲಿಲ ಚಂಡಿ ಕೋರಿಲ ಅರೆ ಮರ್ಲೆರ ಜಗಲ್ ಬಾಜಿಲ ಎಂಗುಲು ಒರಿಯರ್ ದೋರಿ ಅಸಲ್ದೆ ಈ ಪಂತೋಡತ್ತ ಮಾರ ಯಾನ್ ರಘುವತ್ ರಾಗು ಗ್ಯಾಪ್ ಓಡತ್ತೆ ಆಂಡ ಒಂಜಿ ಈ ಆಯನ್ ಪತ್ರದ ಕಂತ ಕೊರಡೆ ಅಂಚಿಂಚಿ ಪೋಂದುಪ್ಪನಾಗ ಬರೊಂದು ಪೋಂದುಪ್ಪು ಮರಲ್ಲ ಅತ್ಯಾನ್ ಫೋನಾಗ ಬಣ್ಣಗ ಟೈಮ್ ಟಿಕೆಟ್ ಪತ್ಕೋಪ ದಿನಾಲ ಬರ್ರ ಬಂಪಿ ಬರ್ಲ ನಿನ್ನ ಕರ್ಮದ ಕೊಡಪನ ಚಿಂಜಿನಗ ತೀರ್ತಿರ್ಲ ಕೊಡಪನ ದೀಪರ ಅಂಚತ್ತು ಒಂದು ಏರು ಜೇಸೂರ ಚಾಪುರದುಲ್ಲ ಯಾನ CID ಸಾಯಿ ಸರ್. ಈ ನಾಡುನ ಏರೆಗಾಗಿ ಕಿರಿಕಿರಿ ಬಾಲಿಕೊಮ್ಮೆ ಮಗ
ಇನ್ನು ಒಂಜಿ ಫೈನಲ್ ಪ್ರೆಸ್ ಮೀಟ್ ರೆಡಿ ಮಲ್ಪಲಿ ದಯ ಸರ್ ಇನ್ನು ಇಮ್ಮೆನೆ ಕಲ್ವೆನ್ ಅನೌನ್ಸ್ ಮಾಡ್ದು ಬಿಡ್ಕ ಅಲ್ಲಮೆ ಮಂಗಳೂರು ಮೂಲದ ರೋಷನ್ ವೇಗಸ್ ಅನ್ನೋಂಥವ್ರು ನಿರ್ಮಾಣ ಮಾಡಿ ಏರೆಗಾವುಯೆ ಕಿರಿಕಿರಿ ಅನ್ನುವಂಥ ಒಂದು ತುಳು ಚಿತ್ರವನ್ನು ನಿರ್ಮಾಣ ಮಾಡಿದ್ದಾರೆ. ಇದರ ನಿರ್ದೇಶಕರು ರಾಮ್ ಶೆಟ್ಟಿ ಅನ್ನುವಂಥವ್ರು. ಎಲ್ಲ ಸ್ಥಳೀಯ ಕಲಾವಿದರನ್ನು ಸ್ಥಳೀಯ ತಂತ್ರಜ್ಞರನ್ನು ಹಾಕ್ಕೊಂಡು ಭಾಳ ಅಚ್ಚುಕಟ್ಟಾಗಿ ಒಂದು ಆ್ಯಕ್ಷನ್ ಮೂವಿ ಪ್ಲಸ್ ಕಾಮಿಡಿ, ಅದರದ್ದು ಮೇಕಿಂಗು ಮತ್ತು ಕ್ವಾಲಿಟಿ ಎಲ್ಲ ತುಂಬ ಉತ್ಕೃಷ್ಟವಾಗಿದೆ. ಇವರ ಒಂದು ಚಿತ್ರ ಡಿಸೆಂಬರ್ 24ಕ್ಕೆ ರಿಲೀಸ್ ಆಗ್ತಾ ಇದೆ. ಯಶಸ್ವಿಯಾಗಲಿ, ಇನ್ನೂ 10 ಚಿತ್ರಗಳನ್ನು ಮಾಡಲಿಕ್ಕೆ ಇವರಿಗೆ ಸ್ಫೂರ್ತಿಯಾಗಲಿ. ತುಳು ಚಿತ್ರಗಳನ್ನು ನೋಡುವಂಥ ಪ್ರತಿಯೊಬ್ಬರು ವೀಕ್ಷಕರು ಈ ಸಿನಿಮಾವನ್ನು ಬಂದು ವೀಕ್ಷಿಸಿ ಮತ್ತು ಯುವ ಪ್ರತಿಭೆಗಳಿಗೆ ಮತ್ತು ಯುವ ನಿರ್ಮಾಪಕರಿಗೆ, ನಿರ್ದೇಶಕರಿಗೆ ಬೆಂಬಲ ಕೊಡಿ ಅಂತ ಈ ಮೂಲಕ ನಾನು ಕೇಳ್ತೀನಿ. ಎಸ್, ಏರೆಗಾವ್ ಕಿರಿಕಿರಿ ಸಿನಿಮಾ ಎಲ್ಲ 24ನೇ ತಾರೀಕಿಗೆ ಬಿಡುಗಡೆ ಒಂದುಂಡು. ಇತ್ತೆ ಶೋ ಹಿಂಕ್ಲು ಬ್ರೇಕ್ ಹಿಡಿದ ಬಕ್ಕ ಪಿರ ಸುರಮರ್ಪಣ ಪುರ್ತಗ 2 ಜನ ಗ್ರ್ಯಾಂಡ್ ಎಂಟ್ರಿ ಇದೆ ತೊಂದರೆ. ನವೀನ್ ಡಿ ಪಡೀಲ್ ಬಕ್ಕ ಅಹಮದ್ ನಹೀಮ್ ಪ್ರೀತಿದ ಮೋಖ್ಯದ ನಮಸ್ಕಾರ ಸರ್. ನಮಸ್ಕಾರ. 2 ಜನ ಈ ಸಿನಿಮಾದ ನಾಯಕ ನಟ ನಕ್ಲಿ ನಿಕ್ಲೆಗೆ ಬಾರಿ ಒಂಥರ ಖುಷಿ, ಒಂಥರ ಥ್ರಿಲ್, ಸಸ್ಪೆನ್ಸ್ ಮಾತು 2 ಜನ ಹೀರೋ ನಕಲು ಎಂಚವಲ್ಲಿರಿಂದ ರಾಮ್ ಶೆಟ್ರ್ ಸಿನಿಮಾದ ಡೈರೆಕ್ಟರ್ ಎಕಡೆ ಪಂಡೇರ್ ಈ ಸಿನಿಮಾದ ವಿಶೇಷತೆ ದಾದ ಅಂದ ಪಂಡ ಇಟ್ 2 ಹೀರೋ ನಕಲು ಉಲ್ಲೇರು ಅಂತ ನವೀನ್ ಪಡೀಲ್ ಅಂಚನೆ ನಹೀಮ್. ನಾನು ಎಕಡೆ ಇಂಕ್ಲು ಸಿನಿಮಾದ ಕಥೆನ ಕೇಂದ್ರ ಸುಮಾರು ಪ್ರಯತ್ನ ಮಂತ ಭಾರಿ ಸಸ್ಪೆನ್ಸ್ ಡೇ ಹೋಗ್ತುಂಡು. ಸಾಯಿ ಕೃಷ್ಣ ಎಲ್ಲ ಗುಟ್ಟು ಬಿಡ್ದು ಕೊರ್ಜೀರ್ ಅಂಚನೆ ಹೀರೋಯಿನ್ ಐಶ್ವರ್ಯ ಹೆಗ್ಡೆಲ್ಲ ಎಸ್ ನಿಖಲೇ ಬತ್ತದ ತೂವಡು ಅಂದ್ ಖಂಡಿತವಾದಲ್ಲ. ಕೊರೋನಾ ಕಷ್ಟ ಕಾಲ ಹಿಡ್ದು ಬೊಕ್ಕ ಎಂಕಲು ತುಳು ಸಿನಿಮಾ ರಂಗಗ್ ಒಂಜಾತ್ ಜೀವ ಕೊರೋಡ ಪಂಡ ಖಂಡಿತ ಬಂದುಲೆ ನಿಖಲು ಮಾತಾ ಸಿನಿಮಾ ಥಿಯೇಟರ್ಗೆ ಬರೋಡು. 24 ತಾರೀಕು ಹಿಡಿದು ಬೊಕ್ಕ ಏತ್ ಇಲ್ಲಡಿ ಕಿರಿಕಿರಿ ಇತ್ತನಲ್ಲ ಒಂಜಿ ಗಳಿಗೆ ಏರೆಗಾವ್ ಕಿರಿಕಿರಿ ತೀರ ಬರೋಡಿ. ಸರ್ ನವೀನ್ ಸರ್ ಇಂಚ ಈ ಸಿನಿಮಾದ ಇರ್ನ ಅನುಭವ ಬೊಕ್ಕ ಇರೆಗೆ ಈ ಒಂಜಿ ಸಿನಿಮಾ ಮಾಡಿತ್ತನ ಕ್ಯಾರೆಕ್ಟರ್ ಉಂಟತ್ತೆ ಮಾರಂಜಿ ಡಿಫ್ರೆಂಟ್ ಏನ ಬೊಕ್ಕ ಒಂಜಿ ಕಡೆ ಇಟ್ಟು ರೆಡ್ ಹೀರೋ ನಕ್ಲಿ ಇರ್ಲ ಹೀರೋ ನೈಮ್ಲ ಹೀರೋ ಅವರಿಗೆ ಸಪೋರ್ಟೆಡ್ ಹೀರೋ ಏನತ್ತೆ ಹೀರೋ ಮತ್ತೆ ನಮಸ್ಕಾರ. V4ದ ಸರ್ವಧರ್ಮದ ವೀಕ್ಷಕರಿಗೆ ಎಂಕಲ್ನ ಏರೆಗಾವ್ ಕಿರಿಕಿರಿ ತಂಡದ ಅಭಿನಂದನೆಗಳು. ಎಲ್ಲಂಜಿ 24 ತಾರೀಕಿಗೆ ಗ್ರ್ಯಾಂಡ್ ರಿಲೀಸ್ ಆವೊಂದುಂಡು ಪನ್ನಗ ಬಾರಿ ಏರೆಗಾವ್ ಕಿರಿಕಿರಿ ಅನ್ನೆ ಟೈಟಲ್ ಸೆಲೆಕ್ಟ್ ಮಲ್ಪನಾಗನ್ನೇ ಸಿನಿಮಾ ಶುರು ಆದ ಸಿನಿಮಾ ಮುಗಿನೇಟಲ್ಲಿ ಎಂಕ್ಲೆ ಬಾರಿ ಮಸ್ತ್ ಪ್ರಾಬ್ಲಮ್ ಕಿರಿ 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 ಆದ ಬೊಕ್ಕ ಎಂತು ಪೊರ್ಲುಡು ಮುಗಿದನು. ಬಟ್ ಆಯ್ ಬೊಕ್ಕ ಪಿಕ್ಚರ್ ರೆಡಿ ಉಂಡು ಬಂಡಿ ಕೂಡಲೇ ಕೊರಪರಣದ ಕಿರಿ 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 ಶುರು ಆದ ಅಂಚದ ಉಪ್ಪನಾಗ ಮಸ್ತ್ ಪ್ರಾಬ್ಲಮ್ ಆತನು ಪಿಕ್ಚರ್ ಬಾರಿ ಪೊರ್ಲು ಆತನು ರೇಪನ್ನಾಗ ಎಂಕ್ಲ ಹಿರಿಯ ನಿರ್ದೇಶಕ ನಿಕ್ಲೆ ಗೊತ್ತುಂಡು ಹಾಲಿವುಡ್ ಮಸ್ತ್ ಸಾಹಸ ನಿರ್ದೇಶ ಏತೋ ಸಿನಿಮಾನ್ ಮಂತೀರ್ ಬೊಕ್ಕ ಒಂಜಿ ಕುಚಿತ ವಿಷಯ ಒಂಜಿನ ಪನ್ನಗ ಯಾನ್ ಅಪಗ ಎನ್ನ ಜೀವನೋಪಾಯದ ಟೈಮ್ ಯಾನ್ ರಿಕ್ಷಾ ಡ್ರೈವರ್ ಆದಿತ್ತೆ 1 ವರ್ಷ ಎನ್ನ ಬದುಕು ರಂಗಭೂಮಿಗೂ ಬರ್ಪುನ ಪುರ್ತುಡು ಪನ್ನಗ ಅಪಗೆ ಯಾನ್ ಆತ್ಮಲ್ಲ ಆಕ್ಟರ್ ಲತ್ತಿ ಯಾನ್ ಬೈದಿಲ್ಲಜ್ಜಿ ಅಪಗೆ ಯಾನ್ ಅನ್ನನ ಸಿನಿಮಾ ಬದುಕೆರೆ ಬಿಡ್ಲೆ ಒಂಜಿ ಗ್ರ್ಯಾಂಡ್ ಸಿನಿಮಾ ಮಲ್ತಿನ ಒಂಜಿ ಅನ್ನೆಂಕಲ್ಲ ಪನ್ನಗ ಆ ಸಿನಿಮಾಡು ಬೊಕ್ಕ ನಿರ್ದೇಶನ ಎಂಕ್ಲೆ ಮಲ್ಪನ ಯೋಗ ಉಂಡಜ್ಜ ನಿಂಕ್ಲೆ ಇತ್ತೆ ಗೊತ್ತಾಗಿದೆ ಪನ್ನಗ
ಇತ್ತದ ಸಿನಿಮಾ ಅನ್ಪೇರೆ ಸುಲಭ ಅಪಗದ ಸಿನಿಮಾ ಅನ್ಪೇರೆ ಮಸ್ತ್ ಭಂಗ ಇತ್ತು ಆ ಪೊರ್ತುಡು ಅಪಗ ವಿಷ್ಣುವರ್ಧನ್ ಸರ್ನ ಸಿಡಿದದ್ದ ಸಹೋದರ ಈ ಮೆಟ್ಟು ರಾಮ್ ಶೆಟ್ಟಿ ಸದಸ್ಯಾಲಯನ್ ಹೀರೋಸ್ ಅಂಬುದು ಬದುಕೆರೆ ಬಿಡ್ಲಿ ಅಂಚಿನ ಸಿನಿಮಾನು ನಮ್ಮ ತುಳು ಚಿತ್ರರಂಗ ಕೊರ್ತಿನ ಎಂಕಲ್ನ ರಾಮ್ ಶೆಟ್ಟಿ ಸುಮಾರು ಸಿನಿಮಾ ಭಾಗ್ಯವಂತಿದಿ ಕೊರ್ದಿತ್ತೇರು ದಾರದ ಸೀರೆ ಮೂರೆಡ್ನಾರು ಅಂತೀನಿ ನಾನು ಆರ್ನ ಮಲ್ಲ ಮಟ್ಟದ ಸಿನಿಮಾ ಅವು ಐದು ಬೊಕ್ಕ ಸುಮಾರು ಸಿನಿಮಾ ಅಂತೀರು ಬಂಗಾರದ ಕೊರಲ್ ಸೂಪರ್ ಅವು ವಿಷಯ ಎಂಜಿನ ಬಂದಾಗ ಆ ಸಿನಿಮಾಗೂ ಅವು ಏತುಂಡ ಆತೆಗೆ ಯಾರು ಮಲ್ತದೇರು ದಯ ಬಂದಾಗ ಕಮ್ಮಿ ಬಜೆಟ್ ಇಡು ತುಳುತ ಗೊತ್ತಿತ್ತು ಅದಕ್ಕೆ ತಕ್ಕನೆ ಮಂತೀರು ಇಂದು ಅರೆಗ್ ಮಸ್ತ್ ಪ್ರೊಡ್ಯೂಸರ್ ಸಪೋರ್ಟ್ ಮಾಡ್ತಿದ್ದಾರೆ ಮಸ್ತ್ ಒಂದು ಗ್ರ್ಯಾಂಡ್ ಈ ಸಿನಿಮಾ ಒಂದು ಇದ್ದೀರಿ ಕೂಡ ಅಂಜದಪ್ಪ ಈ ಸಿನಿಮಾ ಅಂತೂಲೆ ಆ ಸಿನಿಮಾಗೂ ಒಡಕು ತೊಡಕು ಇತ್ತನ ಕಂಪೇರ್ ಮಾಡ್ತದ್ದು ಈ ಸಿನಿಮಾ ನತ್ತು ಅರ್ನ ಟ್ಯಾಲೆಂಟ್ ಎಂಚಿನ ಅರ್ನ ಕೆಪಾಸಿಟಿ ಎಂಚಿನ ಈ ಸಿನಿಮಾ ತೋಚ್ಪದಿಲ್ಲ ಈ ಸಿನಿಮಾ ಮಸ್ತ್ ಹೆಂಗ್ ನಿರೀಕ್ಷೆ ಇಲ್ಲ ಒಂಜಿ ಮಲ್ಲ ಮಟ್ಟಡು ಅನ್ನೆ ನಿರ್ದೇಶನ ಮಂತೀರಿ ನಿರ್ದೇಶಕ್ಕೆ ನಾನಲ್ಲ ಮಲ್ಲ ಮಟ್ಟಡು ಮಲ್ತೀರಿ ಪನ್ನಾಗ ಐಟ್ ನಿಕುಲ್ ಕೊರ್ಲೆ ನಿಕುಲ್ ಏಜ್ಞ ಕೊರ್ಪರು ಐಕೆ ನಿಕ್ಲೆ ರಿಸಲ್ಟ್ ಕೊರ್ಪೆ ಮಲ್ತಿನ ಎಂಗಲ ಅಂಚದಪ್ಪನಾಗ ಮಾತೆಟ್ಲ ಆತಂದು ಖಾಲಿ ಶೂಟಿಂಗ್ ಕಿರಿಕಿರಿ ಹತ್ತಂದೆ ಅತ್ತ ಕೊರೋನಾದ ಕಿರಿಕಿರಿ ಆತ್ ಮತ್ತಂದೆ ಎಂಗ್ಲೆ ಸಿನಿಮಾದ ಕಿರಿಕಿರಿ ಬಿಲ್ಕುಲ್ ಅವಾಗ ತೂಪುನಗ್ಲೆ ಒಂಜಿ ಮನೋರಂಜನದ ಒಂಜಿ ಪ್ರಾಡಕ್ಟ್ ಒಂದು ಒಂಜಿ ಸಾಹಸ ಅವಾರ್ಡ್ ಸಾಂಗ್ ಅವಾರ್ಡ್ ಲೊಕೇಶನ್ ಅವಾರ್ಡ್ ಮಸ್ತ್ ಪೊರ್ಲು ಆತಂದು ಬೊಕ್ಕ ಹೊಸ ಹೀರೋ ಎಂಗ್ಲ ನೈಮ್ ಬಾರಿ ಪೊರ್ಲು ಮಲ್ತದೇರು ಮಸ್ತ್ ಪೊರ್ಲು ಮಲ್ತೇರು ಬೊಕ್ಕ ಮಾತೆರ್ಲ ಆಕ್ಟಿಂಗ್ ಎಡ್ಡೆ ಮಂತೇರಿ ಎಂಗಲ್ನ ಅರವಿಂದ್ ಬಡಾರ್ ಒಂಜಿ ಬೇತ ಟ್ರ್ಯಾಕ್ ಇಡು ಬೋಪುಣ ಕಾಮಿಡಿ ಟ್ರ್ಯಾಕ್ ಮಸ್ತ್ ಉಂಡು ಬೊಕ್ಕ ಸುಂದರ್ ರೈ ಮಂದಾರ ಸಾಯಿ ಕೃಷ್ಣೇರ್ ಸಂದೀಪ್ ಬೆಟ್ಟುಮಾಣಿ ಬೊಕ್ಕ ಹಿಂಕಲ ಹೀರೋಯಿನ್ ಮಾತೆರ್ಲ ಪೊರ್ಲುಡು ಅನ್ನೆ ಬೆನ್ಪದೇರು ಬೆಂತಿಟ್ಟು ಹೀರೋಯಿನ್ ಒಂಜಿ ಫೈಟಿಂಗ್ ಮನ್ಪದೇರು ಅಂದಂದು ಫೈಟ್ ಮಾಸ್ಟರ್ ಆಯ್ತು ತೊಚ್ಪಾಯಿ ಪೊನ್ನಡಲ್ಲ ಮಲ್ಪೋಯ್ ಬಂದದ್ದು ಅಂಚದು ಬಾರಿ ಪೊರ್ಲುಡು ಸಿನಿಮಾ ಬೈದು ಎಂಕ್ ತೊತ್ತಿಯರು ಎಂಕ್ ಬಾರಿ ಖುಷಿ ಆಡಿ ಯಾಪ ರಿಲೀಸ್ ಮಲ್ಪುಂಡೇನು ಯಾಪ ರಿಲೀಸ್ ಮಲ್ಪುಜೇರು ಅಂದ ಯಾಪಣ್ಣಗೆ ಈ ಪರಿಸ್ಥಿತಿ ಅಂಚೋಡು ನಮ್ಮ ಅಂಚದಪ್ಪನಾಗ ನಿಂಕ್ಲು ಸಪೋರ್ಟ್ ಮಲ್ಪೊಡೆ ಎಂಗ್ಲೆ ಬೇತ ಸಿನಿಮಾಗೂ ಇತ್ತೆ ನಿಡ್ದು ಮಲ್ತದಾರು ಅಂಡ್ ಈ ಸಿನಿಮಾಗೂ ನಿಂಕಲು ಮಲ್ಪೊಡು ದಯಾಪಣ್ಣಾಗ ಈ ಸಿನಿಮಾ ಸಕ್ಸಸ್ ಆಣ ನಾನು ಈ ತಂಡದ ಕುಡುಂಜಿ ಆತ ಸಿನಿಮಾ ಬರೆಯರಂಡು ಬಕ್ಕೊಂಜಿ ಇಡೀ ತುಳು ಸಿನಿಮಾ ಬೊಕ್ಕ ನಾಟಕ ರಂಗದಕ್ಲೆ ಈ ಆಫ್ಟರ್ ಕೊರೋನಾದ ಕಷ್ಟ ಕಾಲ ಹಿಡಿದು ಬೊಕ್ಕ ಬಾರಿ ಮಲ್ಲ ಒಂಜಿ ಬೂಸ್ಟ್ ಕೊರಲೆಕ್ಕ ಆಪುಂಡು ಇತ್ತೆ ಮಸ್ತ್ ಪ್ರಾಬ್ಲಮ್ ಇಲ್ಲ ಆತನು ಇತ್ತೆ ಅಂದು ನೇನು ಪಬ್ಲಿಕ್ ಎಂಗ್ಲಿ ಸಪೋರ್ಟ್ ಮಾಡ್ತದ ಒಂಜಿ ಕಲಾವಿದರು ಕೂಡ ಅಂತ ಜೀವ ಆಪೇರು ಅಂಚತುಪ್ಪನಾಗ ಎಂಕ್ಲೇನು ಬದುಕೋ ನಕುಲೆ ದಯಮಲ್ತದ್ದು ಬೇತ ಸಿನಿಮಾ ನಿಕ್ಲೆಗ್ ಯಾನ್ ಬಂದ್ಪೆ ಸಿನಿಮಾ ನಿಕ್ಲೆಗ್ ತೂಯಿ ಬೊಕ್ಕ ನಿಕ್ಲೆಗ್ ಆ ಸಿನಿಮಾದ ಕೊರ್ತಿನ ಕಾಸು ನಿಕ್ಲೆ ದೇವರ ದಾನ ತೊಂದರೆ ಅವ್ರು ಒಂದು ಯಾನಿತ್ತೆ V4 ಮುಖಾಂತರ ಲೈವ್ ಬಂದೊಂದುಲ್ಲೆ ಬಂದಾಗ ಒಂಜಿ ಎಂಟರ್ಟೈನ್ಮೆಂಟ್ ಉಂಡು ಒಂಜಿ ಮನೋರಂಜನದ ಒಂಜಿ ಪ್ಯಾಕೇಜ್ ಉಂಡು ಕಾಮಿಡಿ ಉಂಡು ಒಂಜಿ ವಿಷಯ ಒಂಜಿ ಸ್ಟೋರಿ ಉಂಡು ಒಂಜಿ ಕಾನ್ಸೆಪ್ಟ್ ಉಂಡು ಪತ್ತೊಂದು ಅಕ್ಲ ಜೀವನ ಬರ್ಪುಣ ಕಿರಿಕಿರಿದ ಒಂಜಿ ಮೂಲ ಅಂತೋಷ್ ಪದ ಕೊಡ್ತೀವಿ ನವೀನ್ ಪಟೇಲ್ ಪನ್ಲೆಕ್ಕನೆ ನೈಮ್ ರಡೆ ಬರ್ಪೆ ದಯಮಂಡ ನವೀನ್ ಪಟೇಲ್ ಪಂಡ್ರಿ ಯಾನ್ ರಾಮ್ ಶೆಟ್ರನ ದುಂಬುದ ಫಿಲಮ್ ತೂದು ಅಭಿಮಾನಿ ಬೊಕ್ಕ ಅರ್ನ ಬಂಗ ಎಂಕ್ಲೆ ಗೊತ್ತುಂಡು ಇತ್ತೆ ದುಂಬುರ್ದುಲ ಇತ್ತೆ ಆರ್ ಮಲ್ಪುನ ಗ್ರೇಟ್ ದಯಪಣ್ಣಗ ಎತ್ತು ವರ್ಷೋಡ್ದಿಂಚಾರು ಸಾಹಸ ನಿರ್ದೇಶನ ಮಂತದ್ದು ಅರ್ನ ಗಂಟು ಪೂರ ಪಾಪ ದಯಪಣ್ಣ ಆತ್ ಮಲಮಲ್ಲ ಸಿನಿಮಾದ ಒಂಜಿ ಇಂದು ಸಾಹಸ ನಿರ್ದೇಶನ ಮಲ್ಪುನ ಸುಲಭದ ಬೇಲೆ ಆ ಪುರ್ತುರ್ಲ ಪಾಪ ನಮ್ಮೊಟ್ಟಿ ಉಳ್ಳೇರು ಬಂದ್ಬಿಡು ಯಾನ್ ಎಕಡ್ಲವ್ರ ಪಂಡೆ ಸಾರತ್ ಅವ್ರ ಮನ ಎಲ್ಪತ್ತ ಮೂಜೇಟೆ ಆ ಬ್ಲಾಕ್ ಅಂಡ್ ವೈಟ್ ಬೈದನ ಕೋಟಿ ಚೆನ್ನಯ್ಯ ಸಿನಿಮಾಡೆ ಆ ಕಾಲ ಮೂಜೇಟ ಅನ್ನಾಗ ಎಂಕುಲು ಒಂಜಿ 3-4 ವರ್ಷದ ಜೋಕು ಪಿಕ್ಚರ್ ಕೈ ಪಾಡ್ಲಾಗ ಆ ಪುರ್ತುಗೆ ಯಾರು ಎಲ್ಪತ್ತ ಮೂಜಕ್ಕೆ ಮುಲ್ಪ ಬರ್ಪನ ಪುರ್ತುಗೆ ಆರು ಬಾಂಬೆ ಬಾರಿ ಪುದಾರ್ ಮಂತದ ಇತ್ತೇರು ಅಂತ ಅಂಚಿತ್ತನ ಆ ಪುರ್ತುಡ ಆರು ಬತ್ತದ ಆರು ಭಾಗ್ಯವಂತಿದಿ ದಾರದೆ ಸೀರೆ ಬದುಕೆರೆ ಬುಡ್ಲೆ ಸಿನಿಮಾ ವಿಜ್ಜಿ ತೆಂಗ್ಲೆ ಇದನ್ನ V4 ಬಾರಿ ಪೊರ್ಲುದ ಸಿನಿಮಾ ಆ ಕಾಲದ ಬಾರಿ ಪೊರ್ಲುದ ಬೊಕ ಆ ಕಾಲದ ಜನಕ್ಕಲ್ಲ ಆ ಕಾಲದ ಸನ್ನಿವೇಶಕ್ಕೆ ಮತ್ತ ಬೋಡಾಯಿನ ಚಿತ್ತನ ತೀಮುಡು ಸಿನಿಮಾ ಒಂಜಿ ಫೈಟಿಂಗ್ ಲೈತು ಬಾರಿ ಪೊರ್ಲು ಬೊಕ ಐತ ಒಂಜಿ ಸಬ್ಜೆಕ್ಟ್ ಲ ಬಾರಿ ಪೊರ್ಲು ಇದು ಮಾತ್ರ ಕಲಾವಿದರನ್ನೆಲ್ಲ ಅಭಿನಯ ಪೊರ್ಲು ಒಂಜಿ ಅಪಗ ತುಳು ಸಿನಿಮಾ ಒಂಜಿ ನ್ಯಾಚುರಲ್ ಬೈದಿನ ಸಿನಿಮಾ ದುಂಬುದ ವಿಷಯ ಕಂಪೇರ್ ಇತ್ತೆ ಇತ್ತೆ ಪಡಿಲ್ರೆ ಆ ಕಾಲಗೆ ಬೋಡ ಇಲಕನೆ ಸಿನಿಮಾ ರಾಮ್ ಶೆಟ್ರ್ ದೆತ್ತೇರು ಇತ್ತದ ಪೊರ್ತುಗು ಬಂದಾಗ ಇಡೀ ತುಳು ಸಿನಿಮಾ ರಂಗರು ಇರ್ನ ಚಿತ್ತನ ಕಾಮಿಡಿ ಸ್ಟಾರ್ ನಕಲ್ನ ಒಂಜಿ ಕೈಟ್ ನಡತುಂಡು ಇರುಪಾಡು ಬೋಳ ರುಪ್ಪಾಡು ವಾಮಂಜು ರುಪ್ಪಾಡು ದೇವದಾಸ್ ಕಾಪಿಕಾಡ್ ರುಪ್ಪಾಡು ನಿಕ್ಕಲ್ ಏನು ಮಹಾತ ಇಡೀ ಕಾಮಿಡಿ ಟೀಮನೆ ಪತ್ತೊಂದು ಸಿನಿಮಾ ಕೊನಪೇರತ್ತ 20-25 ವರ್ಷಕ್ಕೆ ಆ ಕಾಲಕ್ಕೆ ಬಡೈಲಕ ಸಿನಿಮಾ ಇತ್ತದ ಪೊರ್ತುಗು ಈ ಕಾಲಕ್ಕೆ ಬಡಿನ ಸಿನಿಮಾ ನಮ್ಮ ತುಳುನಾಡದ ಕಾನ್ಸೆಪ್ಟ್ ಎಂಚಿನ ಬಂದಾಗ ಅನ್ನದೆಪ್ಪುನ ಗ್ರೇಟ್
ಎಸ್ ನಿರ್ಣಕ್ಕೆ ಎನ್ನೆ ಪನ್ನಗ ಮುಕುಲ್ ಪುರ ಮೇಕಿಂಗ್ ಸಿನಿಮಾಲು ಮಲ್ತಿನಕುಲು ಮೂಲ ಎಂಜಿನ ಬೋರ್ಡ್ ಪಂಡ ಇಲ್ಲಿಯ ಮಾರ್ಕೆಟ್ ಆಯ್ನ ಹಿಡ್ದ ಹತ್ರ ಬಜೆಟ್ ಕಮ್ಮಿ ಪಾಡ್ದು ಮುಲ್ಪ ಸಿನಿಮಾಗು ನಮ್ಮ ಆ ಕಾಮಿಡಿನೇ ಕೊರಡು ಮುಲ್ಪದೊಂಜಿಂದುಂಡು ನನ್ನ ಜೀರ್ಣ ಒಂದು ಬರೋದುಂಡು ಇದು ಎಂಕುಲ್ಲ ಮರ್ಜ ಒಂದುಲ್ಲ ಎಂಕುಲ್ ದುಂಬು ಸುಮಾರು ಕಾಮಿಡಿ ಮಲ್ತೊಂದುಲ್ಲ ಬಟ್ ಎಂಕುಲ್ ಇತ್ತು ಒಂಜಿ ಸಬ್ಜೆಕ್ಟ್ ಮರ್ಜ ಒಂದುಲ್ಲ ಎಂಕೊಂಜಿ ಇಷ್ಟ ಪಂಡ ಕಾಮಿಡಿಲ ಜಾಸ್ತಿ ಒಂಜಿ ಕ್ಯಾರೆಕ್ಟರ್ ರೋಲ್ ಮಲ್ಪಡು ಒಂದು ಸಬ್ಜೆಕ್ಟ್ ಮಲ್ಪಡು ದಯಪನ್ನಾಗ ದುಂಬು ಮಲಯಾಳಂ ಚಿತ್ರ ಕಾಮಿಡಿ ಪೋಂದುಂಡು ಇತ್ತಾಯ್ತು ಯುಗ ಬದಲ ಒಂದು ಪೋಂದುಂಡು ಇದು ನೆಕ್ಸ್ಟ್ ಜನರೇಷನ್ ಮಲಯಾಳಂದ ವಿದಯನ್ ಸಿನಿಮಾಡ ರಾಷ್ಟ್ರ ಮಟ್ಟದ ಪ್ರಶಸ್ತಿ ಜೊತೆ ಸಿನಿಮಾ ನವೀನ್ ಪಟೇಲ್ ರೋಲ್ ಇತ್ತು ರೈಟ್ ಫಸ್ಟ್ ಕ್ಯಾಮರಾ ಫೇಸ್ ಮಲ್ತಿನ ಸಿನಿಮಾ ಅತ್ತ ಬನ್ನಿ ಅಂಚೆ ತುಪ್ಪನಾಗ ಇತ್ತ ಜನಕ್ಲಿ ಮೂಲು ಕಾಮಿಡಿ ಬೋರ್ಡ್ ಇದು ಕಾಮಿಡಿ ಈ ಸರ್ತಿ ಬಾರಿ ಪೊರುಳ ಮೇಕಿಂಗ್ ತುರುಟು ಕೊಡ್ತೇನೆ ಎಸ್ ನೈಮ್ ಸುಮಾರು ಬರ್ ತಿಂಗಳು ಪಾತ್ರನ ಕೇಂಡಾರು ಮಾತಾಡ ನಮಸ್ಕಾರ ಈ ಪಿಕ್ಚರ್ದ ಬಗ್ಗೆ ನಾನು ಈತೆ ಬಂದ್ಪೈಕಿ ಕಾಮಿಡಿ ಆಕ್ಷನ್ ಸಸ್ಪೆನ್ಸ್ ಪೂರ ಕಂಪ್ಲೀಟ್ ಪ್ಯಾಕೇಜ್ ಒಂದು ಪ್ರೊಡ್ಯೂಸರ್ ಅರ್ನಾಫ್ 100% ಕೊಡ್ತೇರ್ ಡೈರೆಕ್ಟರ್ ಸರ್ ಆಕ್ಚುಲಿ ಬಂದರೆ ಮೆರ್ನಾ ಸರ್ ಯಾನ್ ಒಂಜಿ ಲಕ್ಕಿ ಯಾನ್ ಇರ್ನ ತಿರ್ತೊಂಜಿ ಒಂಜಿ ಫಿಲ್ಮ್ ಮಲ್ತೆ ಅಂದು ಸರ್ ದಾಯಕ್ ಪಂಡ ಒಂಜಿ ಗ್ರೇಟ್ ಪಂಡ ಬಾಲಿವುಡ್ ಒಂಜಿ ಬಿಗ್ ನೇಮ್ ಯಾನ್ ನಿಮ್ಮೆರ್ನ ಪುದಾರ್ಕೆಂದು ಯಾನ್ ಇಂಚ ಒಂದಿರ್ತೇನೆ ಬಟ್ ಎಕ್ಸ್ಪೀರಿಯನ್ಸ್ ಸರ್ ಫ್ಯಾಬ್ಯುಲಸ್ ಪಿಕ್ಚರ್ದ ಬಗ್ಗೆ ಸರ್ ಒಂಜಿ ಪನ್ಪೆರತೆ ಸ್ಲೋಡ್ ಮಿತ್ತು ಪೋಪಿನ್ ಅಂಚ ಸ್ಲೋ ಅಂಡ್ ಸ್ಟಡಿ ಒಂದು ಸ್ಟಾರ್ಟಿಂಗ್ ಉಂಡತೆ ಇಂಟರ್ವಲ್ ಮುಟ ಇಂಚ ತೋಜಿ ಈತೆ ಮುಗಿಪುನ್ ಇಂಟರ್ವಲ್ ಬೊಕ್ಕ ಉಂಡತೆ ಸರ್ ಸಸ್ಪೆನ್ಸ್ ಆಕ್ಚುಲಿ ಸ್ಟಾರ್ಟ್ ಆಪಿನ ಪೂರ ಕಂಪ್ಲೀಟ್ ಪ್ಯಾಕೇಜ್ ಆಕ್ಷನ್ ಉಂಡು ಪೂರ ಮಾತೆಲ್ಲ ಸರ್ ನವೀನ್ ಡಿ ಪಡೀಲ್ ಸರ್ ಸತ್ಯ ಬರೋಣ ಸರ್ ಅರ್ನೊಟ್ಟು ಕುಲ್ ಎಂಕ್ ಇಂಚ ಫೀಲ್ ಅನ್ಕಿ ಆರ್ ಎರ್ನ ಏಸ್ದಾರ್ ಆರ್ ಎಂಕ್ ಏತ್ ಗೈಡ್ ಮಲ್ತೇರ್ ಏತ್ ಪಂಡ ಪೂರ ಒಂಜಿ ಎಂಕ್ ಫಿಲ್ಮ ಸಿನಿಮಾ ಪಾಪ ಅದು ಕನ್ನಡ ಪಂಡ ಬಾಂಬೆ ಡಿ ತಿನ್ನಡ್ತಾತ್ರ ಅದು ಒಂಚೂರು ತುಳು ಅರ್ನ ಪಾಪ ಬಂಗಾದಿತ್ತು ಅದು ಹಿಂದಿಡು ಪುರ ಅಂದು ಮಂತಿನಕರು ಒಕ್ಕ ಸರ್ಗ್ ಗೊತ್ತಿತ್ತು ಹಿಂದಿದ ಬೇರ್ ಗೊತ್ತುಂಡೆ ಅಂಚದು ನೀರ್ಲ ಗೊತ್ತು ಬೆನ್ಪದಿ ರೆಡ್ಡಿ ನೈಮ್ರೆ ಫಸ್ಟ್ ಒಂಜಿ ತುಳು ಸಿನಿಮಾಗ ಬನ್ನಾಗ ಎಸ್ ಇರ್ ಮಾಡಲಿಂಗ್ ಪೋ ಜಿನ ಸೀರಿಯಲ್ ಪೋ ಒಂದಿಟ್ಟು ಮಾತ ಜಿನ ಪಾರ್ಟಿಸಿಪೇಟ್ ಮಂತೊಂದು ಬೈದನಾರು ಇರ್ ಬಾಂಬೆ ಫಿಲ್ಮ್ ಇಂಡಸ್ಟ್ರಿ ಅವಡು ಮಾಡಲಿಂಗ್ ಇಂಡಸ್ಟ್ರಿ ಅವಡು ಸೀರಿಯಲ್ ಮತ್ತು ತುಯ್ನಾರು ತುಳುನಾಡ್ದಕಲ್ಡ ಇರೊಂಜಿ ಕೇನ್ ನೋಡತ್ತ ಈ ಸಿನಿಮಾನ ಗೆಂದಾದು ಕೊರಡು ಒಂದು ಪನ್ಪನೇನು ಎಸ್ ಸರ್ ಯಾನ್ ಫುಲ್ ಟ್ರೈ ಮಲ್ದೇನ ಪಂಡ ಯಾನ್ ಏತ್ ಪಂಡ ಎಂಕ್ ಕಾಮಿಡಿ ಯಾನ್ ಏಪಲ ಬಂದಿಜಿ ಸರ್ ಎಸ್ ಸರ್ ನವೀನ್ ಡಿ ಪಡೀಲ್ ಸರ್ ಎಂಕ್ ಪನ್ಪೆರ್ ಇಂಚ ಮಲ್ಪಿಂಚು ಯಾನ್ ಶಾಕ್ ಆತೆ ಯಾನ್ ಕಾಮಿಡಿ ಮಲ್ತೊಂದುಲ್ಲೇನ್ ಮೊಗಲೆಗ್ ಎಂಕಲ್ ಸೀನ್ ಮಲ್ಪನಗ ಸರ್ಗ್ ನಗಲಿಗೆ ತೂದ್ ಯಾನ್ ಸೀನ್ ಬಿಡ್ದು ತೆಲ್ತೊಂದಿತ್ತೆ ಆತು ಕಾಮಿಡಿ ಸರ್ ಹೀರೋನೇ ನಮ್ಮ ಕಾಮಿಡಿ ಸ್ಟಾರ್ ನಕ್ಲಿಂತ ತೆಲ್ತೊಂದಿತ್ತೆ ಪಂಡ ಸೆಟ್ಟೆಡ್ ಎಸ್ ಇಡೀ ಶೋ ಟೋಟಲ್ ಪ್ರೊಡಕ್ಷನ್ ಬಾರಿ ಸರ್ ಪಲ್ಲೆಕನೆ ಕಾಮಿಡಿ ಪ್ಯಾಕೇಜ್ ಕನ್ನಡ ಮೇಕಿಂಗ್ ಫಾಸ್ಟ್ ಅತ್ತೆ ಜೋರಿತ್ತೇರ ಜೋರ್ ಪಲ್ಲಕ ದಿಂಚ ದೀದ್ ಕ್ಯಾಮರಾಮನ್ ಸ್ಟಡಿ ಆದ ಆವಡು ಬಾಕಿ ದಕ್ಕಲೆ ಕ್ಯಾಮರಾಮ್ಯಾನ್ ಡೈರೆಕ್ಟರ್ ಕಾಪುನತ್ತು ಡೈರೆಕ್ಟರ್ ಕ್ಯಾಮರಾಮ್ಯಾನ್ ಕಾಪುಡಲ್ಲ ರಪಕ ಪಡೆ ಆತ್ ಅನುಭವ ಐತಿನ ಕ್ಯಾಮರಾಮ್ಯಾನ್ ಬಾಂಬೆ ಸುಮಾರು ಸಿನಿಮಾ ಅಂತಿನಾರು ಕಾಂಬಿನೇಷನ್ ಹೋದ್ರು ಸರ್ ರವಿಚಂದನ್ ಕ್ಯಾಮರಾ ಸಿನಿಮಾ ಫೋಟೋಗ್ರಫಿ ಸರ್ ರಾಮ್ ಶೆಟ್ಟಿ ಪನೋಡು ಹೀರೋ ತೋನಾನೆ ಭಾರಿ ಪೊರ್ಲು ತೋಜಿ ಭಾರಿ ಪೊರ್ಲು ಪಾತಿರುವೆ ಭಾರಿ ಶೋಕದ ಮ್ಯಾನರಿಸಮ್ ಅಪಿಯರೆನ್ಸ್ ಮತ್ತು ಇರಗ್ ಎಂಚ ತೋಜಿ ಇಡೀ ಟೋಟಲ್ ಪ್ರೊಡಕ್ಷನ್ ಯಾನ್ ಫಸ್ಟ್ ಹೀರೋನು ಮೂಲೆ ನಮ್ಮ ಊರುಡೆ ತುಯಿನಿ ಯಾನ್ ಊರುಡು ಬಣ್ಣಗ ಪ್ರೊಡ್ಯೂಸರ್ ಬೊಕ ಹೀರೋ ಪೂರ ಬತ್ತಿತ್ತೇರು ಬೊಂಬಾಯ್ದು ಎಂಕ್ ತಿಕ್ಕೇರ ಬಂದಿದ್ದು ಯಾನ ಮುಲ್ಪೆ ನಮ್ಮ ಸರ್ಕಿಟ್ ಹೌಸ್ದ ನಮ್ಮ ಫ್ಲಾಟ್ ಉಂಡು ಅವಳೆ ಬತ್ತ ತಿಕ್ಕೇರೆ ತಿಕ್ಕೇರ್ ಬಂದ ಪ್ರೊಡ್ಯೂಸರ್ ರೋಷನ್ ಪಂಡೇರು ನಮ್ಮ ಹೀರೋ ಮಲ್ತೊಂದುಲ್ಲೇರು ಮೊಹಮ್ಮದ್ ನಹೀಂ ಪಂಡರು ಎಂಚ ವೆರಿ ಗುಡ್ ಪರ್ಸನಾಲಿಟಿ ಎಂದು ಹಿಂದಿದ ಪರ್ಸನಾಲಿಟಿ ಮೂಲು ಎಂಚ ತುಳುಟು ಎಂಚ ಬಂಡ್ಯಾನ ಯಾಕೆ ಬಂಡೆ ಇಜ್ಜಿ ಉಪ್ಪುನಿ ಹಿಂದಿಡೆ ಹಿಂದಿ ಸೀರಿಯಲ್ ಬೊಕ್ಕ ಪಿಕ್ಚರ್ ಪೂರ ಹಿಂದಿ ಮಲ್ತೊಂದುಲ್ಲೇರು ಬಂಡದು ಬಂಡೆ ಸೂಪರ್ ಬೆಡ್ಡ ಪರ್ಸನಾಲಿಟಿ ಉಂಡು ಬಂಡದು ಅಂಚದು ಎಂಕ್ ಈಸಿ ಅನ್ನದ ಬಂಡ ಈ ಜನ ಟ್ರೈನಿಂಗ್ ಆತನು ಪೂರ ಆಕ್ಟಿಂಗ್ ಪೂರಾ ಟ್ರೈನಿಂಗ್ ಆತದ ಅವಳ ಅನುಪಮ್ ಕೇರ್ನ ಕ್ಲಾಸ್ ಆಕ್ಟಿಂಗ್ ಪೂರ ಮಲ್ತಿದಿನ ಡ್ಯಾನ್ಸ್ ಫೈಟ್ ಪೂರಾ ಕಲ್ತದ ಆ ಜನ ಅಂಚದ ಎಂಕ್ ಆತ್ ಕಷ್ಟ ಆಗಿ ಪಂಡದು ಕೊರೋಡು
ಆ್ಯಕ್ಟಿಂಗ್ ಪಂಡದು ಕೊರೋಡು ಇಡೇ ಕ್ಯಾಮರಾ ತೂವಚ್ಚಿ ಇಡೇ ತುಲ್ಲ ಪಂಡ ಅವು ಪಂಡದು ಕೊರೋಡಿಜ್ಜಿ ಕೊರೋಡು ಇಜ್ಜಿ ಪೂರಾ ಜನಕ್ಕೆ ಅನುಭವ ಉಂಡು ಆಯ್ತ ವಿಷಯಗಳು ಅವು ಒಂಜಿ ಜನ ಆಯ್ತ ಒಟ್ಟಿಗೆ ನಮ್ಮ ನವೀನ್ ಪಡೀಲ್ ತಿಕ್ಕಿಯರು ಐದು ఒక ಪನ್ಪಡ ಬಡ್ಚಿ ಹಾಕಲು ಇರುವೆ ಒಂಜಿ ಬ್ರೆಕೆಟ್ ಆದ್ಕೊಂಡು ಫ್ರೆಂಡ್ಸ್ ಸರ್ಕಲ್ ಒಂಜಿ ಬ್ರೆಕೆಟ್ ಆದ್ಕೊಂಡು ಆ ಕ್ಯಾರೆಕ್ಟರ್ಗೆ ಹಾಕಲು ಇರುವೆಲ್ಲ ಒಂಜಿ ನಮ್ಮ ನೂರ್ದು ಪೋಯಿರತ್ತೆ ಅಲ್ಪ ನವೀನ್ ಪಡೀಲ್ ಪೂರಾ ಮೋಲ್ಡ್ ಮಲ್ತದ್ದು ಕೊತ್ತದು ಒಟ್ಟಿಗೆ ದೊತ್ತೊಂದು ಪೋಯಾರು ಇರುವೆಲ್ಲ ಕ್ಯಾರೆಕ್ಟರ್ ಒಟ್ಟಿಗೆ ಪೋಂದುಂಡು ಅಂಚೆ ಭಾರಿ ಶೋಕ್ ಕೆಲಸ ಮಾಡ್ತದೆ ಇರುವೆಲ್ಲ ಕೋರ್ದು ಬೊಕ ನವೀನ್ ಪಡೀಲ್ನ ವಿಷಯ ಪನ್ಪಡ ಬರ್ಸಿ ದಯಪಣ್ಣ ಸೂಪರ್ ಮರ್ಮಾಯ್ಡು ಮಲ್ಲ ರೋಲ್ ಇಜ್ಜದು ಒಂಜಿ ಜಸ್ಟ್ ಇಲ್ಲಿ ಒಂದು ಕ್ಯಾರೆಕ್ಟರ್ ಮಲ್ತು ಪೋಯರಿಗೆ ಹೆಂಗೋಸ್ಕರ ಬತ್ತದು ಮಲ್ತು ಪೋಯರು ಅಪಗ ನಾನು ಎನ್ನಿದೆ ನೆಕ್ಸ್ಟ್ ಪಿಕ್ಚರ್ ಮೇರೆ ಮೇನ್ ಲೀಡರ್ ಕೊಂದರಡು ಬಂದು ನಾನು ಎನ್ನಿದಿತ್ತ ಅವು ಅಂಚೆನೆ ಈ ಪಿಕ್ಚರ್ ಮೇನ್ ಲೀಡ್ಗೆ ಕೊಂತದ್ದು ನವೀನ್ ಪಡೀಲ್ ಅಂಚೆ ನವೀನ್ ಪಡೀಲ್ನ ವಿಷಯನ ಪನ್ಪಡನೆ ಪಂಡ್ರೆ ಸಾಧ್ಯ ಇದೆ ಪಂಡ ಆತ್ ವೆರಿ ಗುಡ್ ಆರ್ಟಿಸ್ಟ್ ವೆರಿ ಗುಡ್ ಆ ವಿಷಯಡ್ಲ ಅಜಂತ ಟೈಮ್ ಟು ಟೈಮ್ ಬರ್ಪುನ ಡೈರೆಕ್ಟ್ ಟೈಮ್ ಟು ಟೈಮ್ ಕರೆಕ್ಟ್ ಬತ್ತಿನ ಅನ್ನನ ಪಿಕ್ಚರ್ಗೆ ನಾನು ಎನ್ನ ಪಿಕ್ಚರ್ ಕರೆಕ್ಟ್ ಟೈಮ್ ಟು ಟೈಮ್ ಭಯಂಕರ ಶಿಸ್ತುದ ಅತೆ ಅಂಚೆ ಇಂಕಲ್ ಅರ್ಧ ಬೇತೆ ತೋಚ್ಪೇನ ಅರ್ಧ ಶಿಸ್ತು ಅನುಭವದ ಎದುರು ಇಂಕುಲ್ ದಾಲತ್ ಇತ್ತ ಇಂಕುಲು ಆಕ್ಟಿಂಗ್ ಮಲ್ಪೋಡು ಐಕ್ ನಿರ್ದೇಶಕರನ್ನ ಮಸ್ತ್ ಒಂಜಿ ಸಿನಿಮಾ ಎಂಕಲ ಡ್ರಾಮಾ ಆಡಂದ ಒಂಜಿ ಬೇತೆ ಸಿನಿಮಾಡು ಒಂಜಿ ಮೇಕಿಂಗ್ ದ ಐನ್ ಪ್ರೆಸೆಂಟೇಷನ್ ಮಲ್ಪುನಂಚಿನ ಅಂದು ಅನುಭವ ಇತ್ತನ ಮಾತ್ರ ಇಂಕುಲು ಅಲ್ಪ ಸ್ಕ್ರೀನ್ ಹಿಡಿದು ಇರ್ತೋಜು ಅಂಚೆ ತುಪ್ಪುನಗ ಈ ಸಿನಿಮಾಡು ಇಂಕುಲು ಪನ್ಪುನ ಪ್ರಶ್ನೆ ಇತ್ತು ಮಾತೆರ್ಲ ಪ್ರಶ್ನೆ ಸಂಭಾಷಣೆ ಎಡ್ಡೆ ಬರುತ್ತೆ ನಮ್ಮ ತೀರ್ಥಹಳ್ಳಿ ಶೇಖರ್ ಅಂಚೆ ತುಪ್ಪುನಗ ಆರ್ಲ ಒಂಜಿ ಅನುಭವದ ಒಂಜಿ ಸಂಭಾಷಣೆಗಾರ ಈ ಪೊರ್ತುಗು ಸರ್ ನಮ್ಮೊಟ್ಟಿಗೆ ಅಬುದಾಬಿಡ್ದೆ ಪೃಥ್ವಿರಾಜ್ ಕಾಲ್ ಮಂದೇರು ಸರ್ ನಮಸ್ಕಾರ. ನಮಸ್ತೆ ಸರ್. ಎಸ್ ಸರ್ ನಮ್ಮೊಟ್ಟಿಗೆ ರಾಮ್ ಶೆಟ್ಟರ್ ಉಳ್ಳೇರು, ನವೀನ್ ಪಡೀಲ್ ಉಳ್ಳೇರು, ಮೊಹಮ್ಮದ್ ನಹೀಮ್ ಉಳ್ಳೇರು. ನಮಸ್ತೆ. ನಮಸ್ತೆ. ಹೊಸ ಹೀರೋ ನವೀನ್ ಮತ್ತು ಟೈಮ್ ಉಂಟು ಕಾತೊಂಬಿತ್ತ ಏರೆಗಾವ್ ಕಿರಿಕಿರಿ ಅವ್ರ ಡೈಲಾಗ್ ಒಂದು ಏರೆಗಾವ್ ಕಿರಿಕಿರಿ ಆಂಡ ಪಿಕ್ಚರ್ ಬರ್ಕೊಂಡು ನೆನೆದಿರ್ತದೆ ಬಟ್ ಮತ್ತೊಮ್ಮೆ ಅದು ಕೊರೋನಾ ಉಂಟು ಇತ್ತು ಪಿಕ್ಚರ್ದ ಮಟ್ಟ ಇತ್ತ ಈ ಹೊಸ ಮೂವಿ ಏರೆಗಾವ್ ಕಿರಿಕಿರಿ ಬರೋದೊಂದು ವೆಯ್ಟ್ ಮಾಡ್ತೊಂದಿಲ್ಲ ಒಂದು ರಿಕ್ವೆಸ್ಟ್ ಬಂದ ಆ ಮೂವಿ ಅಬುದಾಬಿ ದುಬೈಡ್ಲ ಒಂದು ರಿಲೀಸ್ ಮಲ್ಪಲೆ ಅಂದ್ರೆ ಸಿಕ್ತಾರೆ ಅಂದ್ರೆ ತುಳಸಿ ಸಾಧಾರಣ ಮಾತುಕತೆ ಮಲ್ಪೇರು ಅಂಚೆ ಅದೊಂದು ಮಲ್ಪುಡು ದೇಪನ್ನಾಗ ಒಂದು ಒಂಜಿ ತೂಪಿನ ಸಿನಿಮಾ ಒಂಜಿ ತೋಡಾಯನೇ ತೂಪನೇ ಸಿನಿಮಾ ಪ್ಯಾಕೇಜ್ ಎಲ್ಡೆಂಡು ಪೃಥ್ವಿರಾಜ್ ನಿಖಿಲ ಊರಿಗೆಲ್ಲ ಬರ್ಕೊಂಡು ಮಾತೆರೆಗೆಲ್ಲ ಇರು ಪನ್ನೋಡು ಕಡಲಾಯಿರಿಡು ಇರು ಮಾತೆರೆಗೆಲ್ಲ ಲೆತ್ತು ಪನ್ನೋಡು ಬೇಲೆದ ಎತ್ತು ಕಿರಿಕಿರಿ ಇತ್ತರು ನಾಡಲ್ಲ ಇರು ಲೆತ್ತು ಪನ್ನೋಡು ಫಸ್ಟ್ ಪಿಕ್ಚರ್ ಯಾನೆ ಬಂಗಾರದ ಕೊರಳು ಫಸ್ಟ್ ಅಬುದಾಬಿ ದುಬೈ. ಎಸ್ ಸರ್ ಎಸ್ ಥ್ಯಾಂಕ್ ಯು. ಒಂದು ಡೈರೆಕ್ಟರ್ ಎಲ್ಲ ಪಂಡೇರು, ನವೀನ್ ಅಣ್ಣ ಎಲ್ಲ ಪಂಡೇರು, ನಯೀಮ್ ಎಲ್ಲ ಪಂಡೇರು ಖಂಡಿತವಾದಲ್ಲ ಕೊಲ್ಲಿ ರಾಷ್ಟ್ರಗಳ ಈ ಸಿನಿಮಾ ಬರ್ಪೊಂಡು ಖಂಡಿತ ಇರ್ನ ಒಂಜಿ ಮೋಕೆ ಸೊಲ್ಮೇಲೋ ಸರಪಗ ಪಿದೈವರುಗಳ ಸಿನಿಮಾ ಪೋಪುಂಡು ದಯಪಂಡ ಫಸ್ಟ್ ಪಿಕ್ಚರ್ ಯಾನೆ ಕೊಂದೋತೀನಿ ಬಂಗಾರದ ಕುರಲ್ಲಿ ಅತ್ತ ತುಳು ಪಿಕ್ಚರ್ ಊಲ ನಮ್ಮ ದುಬೈ ಅಬುದಾಬಿ ಪೋತಿಜಿ ಯಾನೆ ಕೊಂದೋದು ಫಸ್ಟ್ ರಿಲೀಸ್ ಮಾಡ್ತೀನಿ ಬಂಗಾರದ ಕುರಲ್ಲಿ ಅಂಚದ ಈ ಪಿಕ್ಚರ್ ಬಾರಿ ಮಲ್ಲ ಮಟ್ಟ ನಮ್ಮ ಕೊಲ್ಲಿ ರಾಷ್ಟ್ರ ಪುನಕ್ಕೆ ಪೂರ ನಮ್ಮ ಈ ಕರಾವಳಿ ಹಿಡಿದು ಈ ತುಳುನಾಡು ಹಿಡಿದು ಪೋದು ಅಲ್ಪ ಉದ್ಯೋಗ ಪುನಕಲು ಒವೇ ನಾಟಕ ಪಂಡಲ ಬಹುಶಃ ನವೀನ್ ಪಡೀಲ್ ನಂಚಾರ ನಾಟಕ ಟೀಮ್ ಎತ್ತೋ ಸರ್ತಿ ಓದು ಎತ್ತು ಬಲ್ಲ ಅಲ್ಪ ಸಮ್ಮೇಳನ ಆಡಲ್ಲ ನವೀನ್ ಪಡೀಲ್ ಬೋಳು ಮಂಜಿಯವ್ರು ಬರೋಡು, ಬೋಳಾರ್ ಬರೋಡು, ಕಾಪಿಗಂಡ್ರು ಬರೋಡು, ಕೊಡಿಯಲ್ ಬೈಲರು ಬರೋಡು ಮತ್ತೆ ಕಾತೊಂದು ಪೇರೆ ಅಂದ್ ಸೊ ಖಂಡಿತ ಇತ್ತೆ ಬಣ್ಣಗ ಪರಿಸ್ಥಿತಿ ಇತ್ತೆ ಅವು ಒಂದು ಬಣ್ಣದ ಮತ್ತ ಪೋಡಿಡು ಒಂದು ಅಲಜ್ಜಿ ಇರ್ತದೆ ಸೀಕ್ಲೆ ದಯಪಣ್ಣ ನಮ್ಮ ಜಾಗ್ರತೆ ಬೋರ್ಡು ನಮ್ಮ ಪೂರ್ವಿಕ ಜಾಗ್ರತೆ ಬೋರ್ಡು ಬಟ್ ಅವು ಉಂಡು ಒಂದೊಂದು ಪಗಾರ್ನು ಗಿಗಾರ್ನು ಮಲ್ಪಂಚಿನ ಜಿಂಜ ಮಂಡೇಡ್ದಿ ಒಂದು ಬತ್ತನಲ್ಲ ಅವು ಎಂಕಲಂಜನಕ್ಲೆ ಮಸ್ತ್ ಪೆಟ್ಟಾಪುಂಡು ಭಾರಿ ಮಲ್ಲ ಪೆಟ್ಟು ಕೊರ್ತು ನಮ್ಗೆ 2 ವರ್ಷ ಇಡೀ ತುಳು ನಾಟಕ ರಂಗ, ತುಳು ಸಿನಿಮಾ ರಂಗ, ಹುಡುಗ ಯಕ್ಷಗಾನ ಮಾತಮ್ಮ ಭಾರಿ ಪೆಟ್ಟು ಗಲ್ಫ್ ಕಂಟ್ರಿ ಕೂಡ ಮಸ್ತ್ ಪ್ರಾಬ್ಲಮ್ ಬಾಂಬೆ ಈ ಪ್ರಾಬ್ಲಮ್ ಹತ್ರ ಥಿಯೇಟರ್ ಬರಿಯರ ಪೋಡಿಯರು ಖಂಡಿತವಾದಲ್ಲ ಈ ವಿಷಯ ಪೋಡಿ ಹೊಡೆದು ದಯಪಂಡ
ಲೋಕ ಇಂಚ ಧಾನೆ ಒಮಿಕ್ರಾನ್ ಇಂಚ ಬೊಕ್ಕ ಡೆಲ್ಟಾ ಇಂಚ ಪನ್ಪೇರು ಮಾತ ನಮ್ಮ 2 ವರ್ಷ ತೂಯ ನಮಗೆ ಅನುಭವ ಉಂಟು ನಮ್ಮ ದೇಶದ ಪ್ರಧಾನ ಪನ್ಪೇರು ಮಾತ ಡಾಕ್ಟರ್ ನಕಲ ಪನ್ಪೇರು ಐತ ನಡುಟ್ಟೆ ಬದುಕುನಿ ಸುಮಾರು ಸೀಕುಲು ಬತ್ತು ಬೋತು ಎಸ್ ನಥಿಂಗ್ ಟು ವರಿ ಥಿಯೇಟರ್ಗೆ ಬತ್ತು ತೋಡು ಥಿಯೇಟರ್ಗೆ ಮಜಾ ಒಪ್ಪುನೆ ಅಪ್ಪನ ಯಾನ್ ಬೊಕ್ಕ ಯೂಟ್ಯೂಬ್ ಹುಡುದು ಐಟು ತೂಪೆ ಬಂದದ್ದು ಕಾತೊಂದಿತ್ತಂಡ ಎಂಕ್ಲಿಗ್ಲ ಪೆಟ್ಟು ಕಲಾವಿದರಿಗೆಲ್ಲ ಪೆಟ್ಟು ಆಯ್ತಾ ಮಜಾಲ ಒಪ್ಪುಜಿ ಜೊತೆಪುನಾಗ ಈಗ ಪೂರೆಲ್ಲ ಬತ್ತದ ಥಿಯೇಟರ್ಗೆ ತುಲೆ ಮಸ್ತ್ ಭಂಗ ಬೈದ ಎಂಕುಲು ಈ ಸಿನಿಮಾಗು ಒಂಜಿ ಶೂಟಿಂಗ್ ಟೈಮ್ ಉಡ್ಲ ಮಸ್ತ್ ಪ್ರಾಬ್ಲಮ್ ಅಣ್ಣಿಂಕ್ಲೆ ಮಸ್ತ್ ಲೊಕೇಶನ್ ಕಿರಿಕಿರಿ ಬಂದಾಗ ಲೊಕೇಶನ್ ಅಂಚಿ ಇಂಚಿ ಬರ ಮಸ್ತ್ ಬ್ರಹ್ಮೋಡ್ ಆಯ್ತು ಪೂರ ಶೂಟಿಂಗ್ ಮತ್ತ ಮಸ್ತ್ ಅಂಡ್ ಜೊತೆಪುನಾಗ ಕುಂದಾಪುರ ಅಂಚಿ ಅಂದ್ ನಾವು ದೂರದ ಲೊಕೇಶನ್ ಅನ್ನಾಗ ನಂಗೆ ಮಸ್ತ್ ಭಂಗನೆ ಆಪುಂಡು ಅಂಚಿನ ಟೈಮ್ ಉಡು ಬಾರಿ ಪೊರ್ಲುದು ಒಂಜಿ ಪ್ಯಾಕೇಜ್ ಮಂತೇರು ಎಂಕಲ್ನ ಅಲ್ಲಿ ಫೈಟ್ ಉಂಡು ಸಾಂಗ್ ಉಂಡು ಕಾಮಿಡಿ ಉಂಡು ಥೀಮ್ ಉಂಡು ಮತ್ತೆ ಕಲಾವಿದರು ಪೂರ ಇಡೀ ತುಳುನಾಡದ ಕಾಮಿಡಿ ಸ್ಟಾರ್ ನಕಲಿ ಮಾತಿರಲ್ಲ ಯಾನ್ ಪಂಡೆ ರೋಷನ್ ವೇಗಸ್ ಪಂಡೆ ನಮ್ಮ ಶೂಟಿಂಗ್ ಪೂರ ಕುಡ್ಲಾಡ್ ಮಲ್ಪುಗ ಕುಡ್ಲಾಡ್ ಲೊಕೇಶನ್ ಎಡ್ನ ಆರ್ಟಿಸ್ಟ್ ಪೂರ ಕುಡ್ಲಾಡ್ ಉಳ್ಳಾರ ಪಂಡೆ ಅಂಡ್ ಇಜ್ಜಿ ಆರ್ ಮನೆ ಹೊಸತ್ ಫ್ರೆಶ್ ಲೊಕೇಶನ್ ನಮ್ಮ ಕೊರ್ಕ ಅವಲ್ ಮಲ್ಪುಗ ವೇಗಸ್ ರೋಷನ್ ಬಾರಿ ಮಲ್ಲ ನಿರೀಕ್ಷೆ ಲೊಕೇಶನ್ ಎಂಕ್ಲೆ ಎಡ್ಡೆ ಲೊಕೇಶನ್ ಫ್ರೆಶ್ ಲೊಕೇಶನ್ ತೆಕ್ಕದಂಡ ತೂ ಪಿಕ್ಚರ್ ತೂನಾ ಖುಷಿ ಆಪುನ ಆತ ಎಡ್ಡೆ ಲೊಕೇಶನ್ ఒక ఖర్చులే ఇచ్చాత ఖర్చు మల్పు ఆపుండి ನಮ್ಮ ಪಿದೆ ಊರು ಆಪುನೆ ಮಲ್ಲ ಮಟ್ಟದ ಖರ್ಚು ವೈಟ್ ಲ ಕಾಂಪ್ರಮೈಸ್ ಮಲ್ದಿಜೆ ಕಾಂಪ್ರಮೈಸ್ ವೈಟ್ ಲೇ ಅಂಡ ರೋಷನ್ ವೇಗಸ್ ಸರ್ ಕಡೆಂಜಿ ಪಂಡೆರೆ ಆನಂಜಿ ಬಾಲಿವುಡ್ ದ ನಿರೀಕ್ಷೆಡೆ ಸಿನಿಮಾ ಕೊನ ಇದೆ ಎಲ್ಲಿಯ ಪ್ರೈಡ್ ಒಂಜಿ ಎಡ್ಡೆ ಅನುಭವ ಬಕ ವಿಲನ್ ಕೆಲಸ ಮಾಡ್ತದ ರಾಜನ ನಮ್ಮ ಪ್ರೊಡ್ಯೂಸರ್ ವಿಲನ್ ದೆಟ್ ಗೆಸ್ಟ್ ಅಪಿಯರೆನ್ಸ್ ಬಂದಿರೆ ಬಾರಿ ಎಡ್ಡೆ ಗೆಸ್ಟ್ ಅಪಿಯರೆನ್ಸ್ ನವೀನ್ ಪಟೇಲ್ ಸರ್ ಈರ್ಲಾ ನೈಮ್ಲ ರೆಡ್ ಜನ್ಲ ಹೀರೋ ಅದು ಪೋಂದಪ್ಪನ ಲೀಡ್ ರೋಲ್ ಸುಮಾರು ಇರ್ನ ಸಿನಿಮಾನದ ಮಾತು ಒಂದು ತೂತ ಇರೆಗೊಂದು ಇಂಚ ಒಂಜಿ ಆಸ್ ಎ ಡಿಫರೆಂಟ್ ಆದಲ್ಲ ಅವು ಬಂದಾಗ ಐ ಕ್ಯಾನ್ ಕ್ರೆಡಿಟ್ ಡೈರೆಕ್ಟರ್ಗೆ ಏನು ಪಾರ್ದೋಡು ಅದೇ ಬಂದಾಗ ಎಂಕ್ಲಿ ಪೂರ ಅಂಚಿನ ರೋಲ್ ಇಜ್ಜಿ ಎಂಕುಲು ಇಂಜಿನ್ ಇತ್ತಂದಲ್ಲ ಸಿನಿಮಾಡು ಒಂಜಿ ಸಪೋರ್ಟಿಂಗ್ ಏನು ಮಲ್ತದೆ ಪೂರ ದುಮ್ಮದ ಸಿನಿಮಾಡು ಮಾತ್ರ ಲೀಡ್ ರೋಲ್ ಮಂತದೆ ಬಟ್ ಇತ್ತದ ಟೈಮುಳು ಎಂಕುಲು ಯಂಗ್ ಪರ್ಸನ್ ನಕಲಿಗೆ ಜಾಸ್ತಿ ಸಪೋರ್ಟ್ ಮಲ್ಪುಂಡು ದಯ ಬಂದಾಗ ಎಂಕುಲು ಒಂಜಿ ಹಾಸ್ಯಾಸ್ಪದವಾದ ಪೋಪುನ ಕ್ಯಾರೆಕ್ಟರ್ ಮಲ್ಪುಂಡು ಇದು ಪುನಃ ನೇನು ಇಂಜಿನ ಮಂತಿರ್ ಬಂದಾಗ ಆರು ಮೇನ್ ಕ್ಯಾರೆಕ್ಟರ್ ಹೀರೋ ಉಂಡಲ್ಲ ಐತೊಟ್ಟಿಗೆ ಅದೇ ಲೆವೆಲ್ ಎಲ್ಲ ಈ ಕಾಮಿಡಿ ಅದೇ ಆದ್ಯತೆ ಒಟ್ಟಿಗೆ ಬೊಕ್ಕ ಇಂಕಲ ಇಂಚಿಡ್ ಮೇರೆ ಅರವಿಂದ್ ಬಡವ್ರನ್ನ ಅವು ಒಂಜಿ ಎಡ್ಡೆ ಪಂಚುಂಡು ಪಂಡ ಅರ್ನ ಗೊತ್ತುಂಡೆ ಅರ್ನ ಕಾಮಿಡಿ ಒಂಜಿ ವರ್ಗನೆ ಉಂಡು ಬೊಕ್ಕ ಆತ್ಲ ಆಕ್ಲ ಮಲ್ಪದೇರು ಬಾರಿ ಅರ್ ಬೆನಿಯರ್ಲೆ ಬೆಂತೀರು ಬಾರಿ ಶೋಕ ಇಂಕಲ್ ಟ್ರೈಲರ್ ಎಕಡೆ ತುಯ್ಯ ಪೊಲೀಸ್ ಸ್ಟೇಷನ್ ಅಲ್ಪ ಪೆಟ್ಟ ಒಂದುಂಡು ಬೊಕ್ಕ ತನಗ ಇನ್ಸ್ಪೆಕ್ಟರ್ನ ತೋನಗಲ ಕಾಮಿಡಿ ಪೊಲೀಸ್ ತೋನಗಲ ಕಾಮಿಡಿ ಬೈಟ್ ಸುಂದರ ರೈಮಂದರ್ ಸಾಯಿ ಕೃಷ್ಣರು ಬೊಕ್ಕ ಸುನಿಲ್ ಚೋಟು ಮಿಜಾರುಲ್ಲಿ ಬೊಕ್ಕ ಸುನಿಲ್ ನೆಲ್ಲಿಗುಡ್ಡೆ ಬೊಕ್ಕ ಎಂಕಲ ಯಕ್ಷಗಾನದ ಕೊಡಪದವು ಸಂದೀಪ್ ಅಂಚದ ಪುನಕ ಮಾತಲೊಂಜಿ ಪೂರ ಕಲಾವಿದರಲ್ಲಿ ಒಂಜಿ ನೆಟ್ ಒಂಜಿ ಎಫರ್ಟ್ ಉಂಟು ಅಂಚದು ನನ್ನ ಅಕಲ್ನ ಮಾತೆರ್ನಲ್ಲ ಪ್ರೆಸೆನ್ಸ್ ಉಂಟು ಖಂಡಿತವಾದಲ್ಲ ದಯವಂಡ ನವೀನ್ ಸರ್ ನಮ್ಮ 2 ವರ್ಷ ಹೊಂತೆ ಬಂಗದ ದಿನಾನು ತೂದಿತ್ತ ಅಂತ ಸಿನಿಮಾದ ಕಲೆಗೆಲ್ಲ ಬಂಗ ಆದಿತ್ತನು ಅಂಚನೆ ನಾಟಕದ ಕಲೆಗೆಲ್ಲ ಬಂಗ ಆದಿತ್ತು ಯಕ್ಷಗಾನದ ಕಲೆಗೆಲ್ಲ ಬಂಗ ಆದಿತ್ತು ಇತ್ತೆ ಮಾತೆರೆಗಳಿಗೆ ಮನಸ್ಸು ಉಂಟು ಒಂಜಿ ಸಪೋರ್ಟ್ ಮನ್ಪೊಡು ನಮ್ಮ ಊರದ ನಮ್ಮ ಸಿನಿಮಾನು ನಮ್ಮ ಯಕ್ಷಗಾನನು ನಮ್ಮ ನಾಟಕ ನಮ್ಮ ನೇಪಿರಲಕ್ಕ ಅದಕ್ಕೂ ಸುಮಾರಿತ ಸಿನಿಮಾ ಸಪೋರ್ಟ್ ಬಂದೊಂದು ದಯಪಡ ನನ್ನ ಎಂಕ್ಲೆಲ್ಲ ಮಲ್ಪೋಡು ನನ್ನ ಬರಪುಣಕ್ಲೆಲ್ಲ ಮಲ್ಪೋಡು ಎಡ್ಡೆತ್ತದ ಮಲ್ಪೋಡು ಎಡ್ಡೆತ್ತದ ನಿಗುಲು ಖಾಲಿ ಎಡ್ಡೆಂಡಿಗೆ ಮಾರೇ ಪಂಡದು ನಿಗುಲು ಇರಡು ಕುಲ್ದು ಕೇಂದ್ರ ಎಲ್ಲ ಯೂಟ್ಯೂಬ್ ಬರ್ಪುಂಡು ಐಟ್ ಬರ್ಪುಂಡು ಕಾತಾರದಲ್ಲ ಎಂಕಲ ಈ ಮಜಾಲ ಬೋಪುಂಡು ತೂಪಿನ ತೊಟ್ಟಿಗೆ ಎಂಕುಲ್ ಅಂತ ಪೆಟ್ಟಿಗೆ ಬೂರುವ ಎಸ್ ಖಂಡಿತ ಅದಲ್ಲ ಮಾತೆರೆಗಲ ತುಳುವರೆಗಂಜಿ ಜವಾಬ್ದಾರಿ ಉಂಟು ನಮ್ಮ ಖಾಲಿ ಭಾಷಣಡು ವೇದಿಕೆಡು ಮಾತ್ರೆ ಪಂಡ ಒಂದು ತುಳು ಕಾಪುಡು ಒಂದು ನಮ್ಮ ತುಳು ತಕ್ಕಲು ಬೆತ್ತ ಬೇತೆ ಇರಿತ ಪ್ರೊಡಕ್ಷನ್ ಕೊರ್ನಾಗ ಬತ್ತದ ಸಿನಿಮಾ ಥಿಯೇಟರ್ ತೋಡು ಒಂಜಿ ಅಕ್ಲೆ ಒಂಜಿ ದಿನದ ಖರ್ಚಿದ ಒಂಜಿ ಇಂದು ಹೋಗ್ಬಿನಿ ಅಮೌಂಟ್ ಹೋಗ್ಬಿನಿ ಆ ಅಮೌಂಟ್ ಎಂಕ್ಲೆ ಬಾರಿ ಮಲ್ಲ ಒಂಜಿ ಪುದೆ ಅದು ಎಂಕ್ಲೆಗೆ ನೆಕ್ ಕಲಾವಿದ ಬದುಕು ಒಂದು ಬೂರ್ನು ಅಂಚದು ಪುನಗ ಥಿಯೇಟರ್ಡೆ ಬತ್ತು ಉಂಡು ಮಾತೆಲ್ಲ ಮಾತೆಲ್ಲ ಥಿಯೇಟರ್ಡೆ ಬತ್ತು ತುಂಡ ನೈಮ್ರ ಥಿಯೇಟರ್ ಡೇ ಬತ್ತು ಓಡು ಪ್ಲೀಸ್ ಡೋಂಟ್ ಫಿಲ್ಮ್ ಇರೆಗ್ ಇಡೀ ತುಳು ಪ್ರೊಡಕ್ಷನ್ ಸೇರೊಂದು ಅತ್ತಂಡ ಈ ಮಲ್ಲ ಸ್ಟಾರ್ ನಕ್ಲಿ ತಿಕ್ಕಿರು
ಇರಗೆ ಅತ್ತೆ ಇರು ಒಂಜಿ ಕಡೆ ಡೈರೆಕ್ಟರ್ಲ ಮಲ್ಲ ದಿಗ್ಗಜರು ಬೊಕ್ಕ ತುಳುತ ಮಾತ ಸ್ಟಾರ್ ನಕಲ್ಲ ಇರೊಟ್ಟಿಗೆ ಈ ಒಂಜಿ ಸಿನಿಮಾ ತಿಕ್ಕಿ ಹೌ ಡು ಯು ಫೀಲ್ ಅವೇ ಪಂಡ ಫಸ್ಟ್ ಪಂಡ ವೆರಿ ಲಕ್ಕಿ ಒಂಜಿ ಡೈರೆಕ್ಟರ್ ಮಾಕ ನವೆಂಡಿ ಪಟೇಲ್ ಸರ್ ಬೋಲಾರ್ ಸರ್ ಕಂಪ್ಲೀಟ್ ಪ್ಯಾಕೇಜ್ ಒಂದು ಕೊರ್ಪರತೆ ಅವು ಹೆಂಗ್ ತಿಕ್ಕದಿತ್ತು ಸರ್ ಥ್ಯಾಂಕ್ ಯು ಟು ರಾಮ್ ಶೆಟ್ಟಿ ಸರ್ ಅಂಡ್ ಪ್ರೊಡ್ಯೂಸರ್ ಆಲ್ಸೋ ಪ್ರೊಡ್ಯೂಸರ್ ಲ ಪಾಪ ವೇಗಸ್ ಮಸ್ತ್ ಬಕ್ಕೊಂಜಿ ವಿಶೇಷ ಟೀಮ್ ವಿಶೇಷ ಪಂಡಾಗ ಒಂಜಿ ಸೌಹಾರ್ದದ ಟೀಮ್ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ಸ್ ಪಂಡದು ಒಂಜಿ ಸೌಹಾರ್ದತೆ ಸಿನಿಮಾ ಅಂತ ಪಂಡ ತಪ್ಪ ನಮ್ಮ ತುಳು ಮಣ್ಣದ ಗುಣನೇ ಪುನಗ ನೆಕ್ ಮಾತಿರ ಸಪೋರ್ಟ್ ಮಾಡ್ಕೊಡು ಓವಂತ ಗಲಾಟೆ ಗಿಲಾಟೆ ದಿನ ಮಾತ ಪೂರ ಮಂಡೆಗೆ ದೀತಂದ್ರೆ ಬಲ್ಲಿ ನೆಟ್ಟ ಪಂಡಾಗ ಇದು ಮಣ್ಣಿಗೆ ಬಾರಿ ಶಕ್ತಿ ಉಂಟು ಮಾತಾ ಧರ್ಮದ ಪನ್ಪುಂಡು ಸೂರ್ಯ ಚಂದ್ರ ಇತ್ತಡೆ ಮುಟ್ಟ ಇಂಕಲ್ ನಡಪಾದ ಕೊರ್ಪ ಅಂತ ಒಂದು ಸೌಹಾರ್ದದ ಸಿನಿಮಾ ಮಾತೆಲ್ಲ ಸಪೋರ್ಟ್ ಮಾಡ್ಕೊಡು ಖಂಡಿತ ವೇಗೇಸರ್ ಈ ಸಿನಿಮಾದ ಪ್ರೊಡ್ಯೂಸರ್ ನವೀನ್ ಪಟೇಲ್ ಲೀಡ್ ರೋಲ್ ಮೊಹಮ್ಮದ್ ನಹೀಮ್ ಹೀರೋ ತುಲೆ ಏತ್ತೊಂಜಿ ಸೌಹಾರ್ದತ ಒಂಜಿ ವಿಚಾರ ಅಂದು ರಾಮ್ ಶೆಟ್ರೆ ಬಾರಿ ಪೊರ್ಲುದ ಕಾಂಬಿನೇಷನ್ ಇತ್ನೆಟ ಬೈಚಿ ಇಂಚಿನ ಕಾಂಬಿನೇಷನ್ ಓಡ್ಪದ ಬರ್ಪುಜಿ ಬಾರಿ ಕಮ್ಮಿ ಇಂಚಿನ ಕಾಂಬಿನೇಷನ್ ತಿಕ್ಕರೆ ಅಮರ್ ಅಕ್ಬರ್ ಅಂತ ನಿಲೇಗ ಅಮರ್ ಅಕ್ಬರ್ ನಮ್ಮ ಮನಸ್ಸು ನಮ್ಮ ಉಡಲ್ ಎಡ್ಡೆ ಇತ್ತಂದ್ರೆ ನಮಗೆ ಲೋಕಲ್ ಎಡ್ಡೆನೆಗೆ ಸತ್ಯ ಸತ್ಯ ಸರ್ ಖಂಡಿತವಾದಲ್ಲ ತೂಪನ ದೃಷ್ಟಿ ಖಂಡಿತವಾದಲ್ಲ ತುಳುವೇರು ಬುಡ್ದು ಪಾಡಾಯಿರು ಬುಡ್ದು ಪಾಡರ್ಲ ಬಲ್ಲಿ ನಮಕ್ ಈ ಬಂಗದ ಪುರ್ತರು ನಮಕ್ ಮಾತಾರಿಗಳ ಜವಾಬ್ದಾರಿ ನಲವತ್ತು ಸುಮಾರು ಸಿನಿಮಾ ಬರೆಯರುಂಟು ಪಾಪ ಒಂಜೊಂಜಿ ಸಿನಿಮಾಲು ಬೂರ್ದು ಬೋಡ ಬಾಕಿ ತಲಪಕ್ಕ ಬೂರಂದಿ ಇದು ಪುನಗ ಮಾತ್ಯಕಲ ಒಂಜಿ ಇತ್ತೆಲ್ಲ ತುಳು ಸಿನಿಮಾ ಸ್ಟಾರ್ಟ್ ಆಪಿನಿತ್ತೆ ಹಿಡ್ದು ನಮ್ಮ ಮರ ಕಾರ್ಣಿಕದ ಕಲ್ಲುಟ್ಟಿ ಅವಳು ಎಡ್ಡೆ ಬೈದನು ಸಿನಿಮಾ ಐಕ್ಲ ಸಪೋರ್ಟ್ ಮಂತೇರು ಮಂತೊಂದುಲ್ಲೇರು ಇದು ಪುನಗ ತುಳು ಸಿನಿಮಾನು ಒಂಜಿ ಬೂರ ಹೆಸರು ಅಣ್ಣ ಬಕ್ಕ ಬೂರಲ್ಲಿ ಬೋಪು ಅವು ಏತೆ ಎಡ್ಡೆ ಅಪ್ಪಳು ಎಡ್ದಕ್ಕ ಸುಮಾರು ಬರೆಯರುಂಡು ಅಬತರ ಬರೆಯರುಂಡು ಮಗನೆ ಮಹಿಷ ಬರೆಯರುಂಡು ಸುಮಾರು ಸಿನಿಮಾಲು ಮಾತ್ರ ಬರೆಯರುಂಡು ಅಂಚದು ಪುನಗ ಎಂಕ್ಲೆ ಹಿಡಿದು ಒಂಜಿ ಸಪೋರ್ಟಿಂಗ್ ತಿಕ್ಕಂದಲ್ಲ ಭೂಮಿ ತಿಕ್ಕಂಡ ಅಕ್ಲೇಲ ಅಂತ ಎಡ್ಡೆ ಹಾಕೊಂಡು ಖಂಡಿತವಾದಲ್ಲ ಆ ಕಡೆ ಪಲ್ಲೆಕನೆ ತುಳು ಸಿನಿಮಾ ರಂಗದ 5ನೇ ವರ್ಷದ ಪುರ್ತುಡು 119ನೇ ಸಿನಿಮಾ ಥಿಯೇಟರ್ ಬರೋದಪ್ಪನ ಬೊಕ್ಕ ಮಾತ ಲೆವೆಲ್ ಅಕಡೆ ರಾಮ್ ಶೆಟ್ರಲ್ಲ ಪಂಡೇರು ಇಡೀ ಒಂಜಿ ಪ್ರೊಡಕ್ಷನ್ ಟೋಟಲ್ ಎಂಟೈರ್ ಪ್ರೊಡಕ್ಷನ್ ಏನಂಜಿ ಹೈ ಲೆವೆಲ್ ಬಾಲಿವುಡ್ ಲೆವೆಲ್ ಡೇ ಕೊನ ಇದೆ ಅಂದ್ರೆ ಖಂಡಿತ ಇಂಕ್ಲ ಟ್ರೇಲರ್ ತೂರಾಗ ಆಯ್ತ ಮಜಾನೇ ಬೇತೆ ಇರ್ತೇನೆ ಲುಕ್ಕೆ ಬೇತೆ ಇರ್ತೇನೆ ಅದೊಂಜಿ ಸಪೋರ್ಟ್ ಮಾಡ್ಬೋಡು ಎಡ್ಡೆ ಸಂಭಾಷಣೆ ಬಂದಿದೆ ಶೇಖರ್ ಸರ್ ತೀರ್ಥಳ್ಳಿದಾರು ಬೊಕ್ಕ ಎಡ್ಡೆ ನಿರ್ದೇಶನ ಮಂತ್ರಿ ಅನ್ನಿ ಮನೋಹರ್ನ ಸಂಗೀತ ಉಂಟು ವಿ ಮನೋಹರ್ ಸರ್ ಸಂಗೀತ ಸಾರಿ ಅನ್ ಬಂದ್ರೆ ಮನತೋಲ್ ಬಾರಿ ಬರು ಈ ಸರ್ತಿ ಸಂಗೀತ ಎಲ್ಲ ಕೊಡ್ತಾರೆ ಕ್ಯಾಮರಾ ಫೋಟೋಗ್ರಫಿ ಅಂತ ರವಿಚಂದ್ರ ಆರು ಸುಮಾರು ಸಿನಿಮಾ ಹಿಂದಿ ಮಂತಿನಾರು ಸಿನಿಮಾ ಮಂತಿನ ಎಸ್ ನೈಮ್ ಏಕತ್ತೆ ಇರಗೆ ಈಸ್ ಫಸ್ಟ್ ದ ಸಿನಿಮಾ ಆಕ್ಟ್ ತಿಕ್ಕನ ಮಾತೇರ್ನಲ್ಲ ಸಪೋರ್ಟು ಮಾತೇರ್ನಲ್ಲ ಗೈಡೆನ್ಸ್ ಪೂರ ಮಲಮಲ್ಲ ಇರೋನಕ್ಲ ತಿಕ್ಕೀರು ಇಂಚ ಆ ಸಿನಿಮಾ ನೆಕ್ಸ್ಟ್ ತುಳುಟು ಪಿರಂಜಾತಿ ಸಿನಿಮಾ ಪಾರ್ಟಿಸಿಪೇಟ್ ಮನ್ಪೋಡು ಅದು ಮನ್ಪನ ಇರ್ರಂಜಿ ಮನಸ್ಸು ಇಂಚ ಉಂಡು ಅಂತ ಸರ್ ಒಂದು ಬೇಲೆ ಎಡ್ಡೆ ಆತನ್ ಸರ್ ಯಾನ್ ಪಂಡ ಎಂಕ್ ಈತ್ ಪೂರ ಬ್ರ್ಯಾಂಡ್ ತಿಕ್ಕದನ್ ಸರ್ ಯಾನ್ ಒಂಜಿ ಪಂಡ ಪನ್ಪರತ್ತೆ ಒಂಜಿ ಕೇಕ್ ದ ಮಿತ್ ಒಂಜಿ ಚೆರಿ ಎಂಕ್ ಅವು ತಿಕ್ಕದನ್ ಸರ್ ಎಕ್ಸಾಕ್ಟ್ಲಿ ಕೇಕ್ ದ ಮಿತ್ತದ ಚೆರಿ ತೂನಗಲಂಚನೆ ತೋಜುವರಿ ಎಸ್ ಯಾನ್ ತುಳುವ ಬಂದುಲೆಡ ಬಾರಿ ಮೋಕೆಡ್ ನವೀನ್ ಸರ್ ಒಂಜಿ ಪಾತೆರ ಇರ್ ಪಂಡದ ಈತ ಸಮಯ ಬದುಕದೇರು ಬತುತೂಲೆ ದಯಪನ್ನ ಏರ್ನಲ್ಲ ವಿಮರ್ಶೆಗೆ ಅಂಚೆಗೆ ಇಂಚೆಗೆ ಅಂದು ಹೊರ ತೂದಾಯ ಬೊಕ್ಕ ನಿಕ್ಲಿಗೆ ವಿಮರ್ಶೆ ಅಕ್ಕ ಮಾತೆರೆಗಳ ಉಂಡು ಅವು ತೂವಂದೆ ಏರನ ಕಿಬಿಟಿಕೆ ಎಂದು ವಿಮರ್ಶೆ ಅಂತದ್ದು ಸಿನಿಮಾ ಬಂದೆಗಳನ್ನ ತಪ್ಪಾಪು ಇತ್ತು ನೇಟೆಂಗ್ಲೇ ಸಪೋರ್ಟ್ ಮಾಡಿದಾರೆ ಈ ಸಿನಿಮಾ ಕೊಂಚ ಮನ್ಪುಲೆಲ್ಲ ಏರೆಗಾವ್ ಕಿರಿಕಿರಿ 24 ತಾರೀಕಿಗೆ ರಿಲೀಸ್ ಆಪು ನಿಕ್ಕುಲ್ ತೂಯೆರಡು ಎಂಕುಲ್ಲ ಅಂಚೆನೆ ಎಂಕ್ಲೆ ನಿಕ್ಲೆಗೆ ತೋಚ್ಪೋನ್ ಅಂಚಿನಕ್ಲ ಪ್ರಚಾರ ಮನ್ಪುನ ಅಂಚಿನಕ್ಲು ಎಂಕ್ಲ ದೃಶ್ಯ ಮಾಧ್ಯಮದಕ್ಕಲ್ಲ ಪತ್ರಿಕಾ ಮಾಧ್ಯಮದಕ್ಕಲ್ಲ ಅಕ್ಲು ಮಸ್ತ್ ಸಪೋರ್ಟ್ ಮಾಡ್ತಂದುಲ್ಲೆ ಎಂಕ್ಲೆ ಇಲ್ಲಿ V4ಗೂ ಮತ್ತು ಕುಲ್ನಗಲ ತಾರಣ ತಣ್ಣೆ ಬೊಕ್ಕ ಲಕ್ಷ್ಮಣ್ ಅಣ್ಣೆ ಬೊಕ್ಕ ಇತ್ತ ಟೀಮು ಮಸ್ತ್ ಎಂಗ್ಲೇನು ಮೋಕೆಡ್ ಎದುಕೊಂಡೆ ಅದು ಪುನಗ ಸಪೋರ್ಟ್ ಮನ್ಪುಲಿ ಅನ್ನೆಲ್ಲ ಈ ಪಿಕ್ಚರ್ ಅರೆಗೆ ಪಂಡ ತುಳು ಒಂಜಿ ಗ್ರ್ಯಾಂಡ್ ಕೊರಡು ಪಂಡದು ಪನೊಂತಿನಾರು ಐನು ಈ ಸರ್ತಿ ಗ್ರ್ಯಾಂಡ್ ಕೊಡ್ತೇರು
ಇದು ಪುನಗ ಅರೆಗ್ಲ ತೃಪ್ತಿ ಉಂಡು ಈ ಸಿನಿಮಾದ ಮಿತ್ತು ಸಪೋರ್ಟ್ ಮಾಡ್ಬಿಡಿ. ಖಂಡಿತ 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 ನೈಮ್ ಎಸ್ ಈರೊಂಜಿ ರಿಕ್ವೆಸ್ಟ್ ಮಾಡ್ಪಡು ನಮ್ಮ ಮಾತ ತೊಳು ಬಂದು ಲೆಡ ಮಾತೆಲ್ಲ ಥಿಯೇಟರ್ಡಲ್ಲೇ ತೂಲೆ ಅವಕ್ಕ ಒಂದೊಂದು ಎಡ್ಡೆ ಫಿಲ್ಮ್ ಇರ್ ತೂಂಡ ಸೆಕೆಂಡ್ ಟೈಮ್ ಗ್ಯಾರಂಟಿ ಬರ್ಬಾರ್ದು. ಎಸ್ ಸರ್ ರಾಮ್ ಶೆಟ್ರೆ ರಾಮ್ ಶೆಟ್ರ್ ಮಾಡ್ಕೊಂಡಾಗ ನಮ್ಮ ಹಿಂದಿ ಇಂಡಸ್ಟ್ರಿ ಇತ್ತದ ತುಳುನು ಮರತದಿಜ ಒಂಜಿ ಯಾನ್ ಬತ್ಕೆರೆ ಬುಡ್ಲೆ 82 ದಾರದ ಸೀರೆ 83 ಅಪಗ ಮಲ್ತಿತ್ತೆ ನಮ್ಮ ತುಳು ಮಿತ್ತು ಬರೋಡು ಬಂಡದ ಅಪಗ ನಮ್ಮ ಕೇಂಟೆಲ್ಲರ್ ಪಿಕ್ಚರ್ ಆವೊಂದಿತ್ತಂದ್ರೆ ಐನ್ ತೂದು ಇಜ್ಜಿ ನಮ್ಮ ಒಂತ ಟೆಕ್ನಿಕ್ ನಮ್ಮ ದುಂಬು ಲೈನ್ ಅಂತ ತೋಜ್ಪೋಗ ಪಂಡದ ಯಾನ್ ರಡ್ಡು ಪಿಕ್ಚರ್ ಮಲ್ತು ಕೊಡ್ತೆ ಐಡ್ಬೋಕ ಯಾನ್ 30 ವರ್ಷ ಬೊಂಬಾಯಿ ಹಿಂದಿ ಫಿಲ್ಮ್ ಡೇ ಒಂಜಿ 450 ಪಿಕ್ಚರ್ ಮಲ್ತೊಂದು ಇತ್ತೆ ಅಂಚದ ಹಿಂಗೆ ಬರ್ರೆ ಆಯ್ತು ಎಂಚ ಫ್ರೀ ತಿಕ್ಕನು ಯಾನು ಬಂಗಾರದ ಕುರಲ್ ಮಲ್ತೆ ಪದ್ರಾಡು ಇಟ್ಟು ಬರ್ತದೆ 15ಕ್ಕೆ ಸೂಪರ್ ಮಾರ್ಮಲ್ ಮಲ್ತೆ ನಮ್ಮ ಒಟ್ಟಿಗೆ ಕೂರ್ದು ಒಂದು 21 ಮಲ್ತೊಂದುಲ್ಲ ಅಂಚೆನೆ ಜನಕ್ಕೂ ಬತ್ಕೆರೆ ಬುಳ್ಳೆ ದಾರೆ ಸೀರೆ ಬೊಕ್ಕ ಬಂಗಾರದ ಕುರಲ್ ಸೂಪರ್ ಮಾರ್ಮಗೆ ಇಂಚೆ ಸಪೋರ್ಟಿಂಗ್ ಕೊಡ್ತಾರೆ ಅಂಚೆನೆ ನಿಖಲ್ನ ಸಪೋರ್ಟಿಂಗ್ ಉಂಡು ಬಂಡದು ಯಾನು ನಮ್ಮೊಂದುಳ್ಳೆ ಈ ಪಿಕ್ಚರ್ ಬೆಸ್ಟ್ ಪಿಕ್ಚರ್ ಆತನು ಕಾಮಿಡಿ ಪಿಕ್ಚರ್ ಬೊಕ್ಕ ಸ್ಟಾರ್ ಕಾಸ್ಟ್ ಅವರು ಟೆಕ್ನಿಷಿಯನ್ ಅವರು ಮಾತೆಲ್ಲ ಟಾಪ್ ಹಿಡಿದು ಟಾಪ್ ಕೊಂದೆ ನಾನು ಪ್ರೊಡ್ಯೂಸರ್ಲೆ ಇನ್ನು ಎಡ್ಡೆ ಪ್ರೊಡ್ಯೂಸರ್ಲ ಇಲ್ಲೇ ರೋಷನ್ ವೇಗಸ್ ಅಂಚದು ಎಂಕ್ ಈ ಶೆಡ್ ದಾಲ ತೊಂದರೆ ಆತಿಜಿ ಪಿಕ್ಚರ್ ಅಂಡ್ ನಿಕ್ಕುಲು ನೆಕ್ ಪ್ರೋತ್ಸಾಹ ಕೊಡ್ದು ಈ ಪಿಕ್ಚರ್ನು ಮಿತ್ತುಗೊಂದರ್ಪ ದುಂಬುದ ಪಿಕ್ಚರ್ ನಮ್ಮ ನಡತದಿಲ್ಲ ಅವು ಅತ್ತದ ತುಳು ಪಿಕ್ಚರ್ ಮಾತಾ ಪಿಕ್ಚರ್ಲು ಒಂಜಿ ಗಲಿಗೆ ನಮ್ಮ ತೂವೋಡು ತೂಂಡ ನಂಗೆ ತುಳು ಭಾಷೆಗೆ ಒಂಜಿ ಅಭಿಮಾನ ತಿಕ್ಕುನು ಬೊಕ್ಕ ತುಳು ಭಾಷೆ ನಂಗೆ ಮಿತ್ತು ಬರಲಿ ಬೊಕ್ಕ ಸಪೋರ್ಟಿಂಗ್ ಹಾಕೊಂಡು ಅಂಚ ತುಳು ಜನಕುಲೇ ತುಳು ಸಿನಿಮಾ ತುಯಿಜಿಂದ ಅಕ್ಲು ಬಂದ್ಪೇರು ದಾದ ಮಲ್ಪುನಿ ಏರಿಗಳ ಸಪೋರ್ಟಿಂಗ್ ಇಜ್ಜಿ ಆತೊಂದು ಇಜ್ಜಿ ಬಂದ್ಪೇರು ಅಂಚದು ಮಾತೆಲ್ಲ ತೂವೋಡು ಬಣ್ಣದೆ ಅನ್ಕಲ್ದಕ್ಕೆ ಏನು ಖಂಡಿತವಾದಲ್ಲ ಹಿರಿರಾಯನ ರಾಮ್ ಶೆಟ್ಟರ್ ಹಾಲಿವುಡ್ ಬಾಂಬೆ ಹಿಂದಿ ಸಿನಿಮಾದ ಲೆವೆಲ್ ಡೇ ಈ ಒಂಜಿ ಸಿನಿಮಾನ ಕೊನೈದೇರು ಬಂದುಲೆ ನಮ್ಮ ಮಾತೇರ್ನಲ ಒಂಜಿ ಕರ್ತವ್ಯ ಅರ್ಲ ಬಾಂಬೆ ಇಡ್ಬೋದು ಪನ್ನುಡು ತುಳುನಾಡು ಪೋದನಾಗ ಎನ್ನ ಊರಿಗೆ ಪೋದನಾಗ ಎನ್ನ ಅಪ್ಪೆ ಊರಿಗೆ ಪೋದನಾಗ ಭಾರಿ ಪೊರ್ಲುಡು ಭಾರಿ ಮೋಕೆಡು ರಂಗ ನಿರ್ದೇಶನ ತಮ್ಮ ಲಕ್ಷ್ಮಣ್ ಅಲ್ಲ ಪುದರ್ ಪೂತೂರು ಭಾರಿ ಪೊರ್ಲುಡು ತಮ್ಮ ಲಕ್ಷ್ಮಣ್ ಅಂದ್ ಭಾರಿ ಫಿರ್ಮೆದ ಪ್ರಕಾಶ್ ಡೈರೆಕ್ಟರ್ ಪ್ರಕಾಶ್ ತಮ್ಮ ಲಕ್ಷ್ಮಣ್ ಒಂಜಿ ಸಹಕಾರ ಉಂಟು ಫುಲ್ ಸಪೋರ್ಟಿಂಗ್ ಇತ್ತು ಸಪೋರ್ಟಿಂಗ್ ಇರ್ತದೆ ಎಸ್ ಒಟ್ಟಿಗೆ ರಾಮದಾಸ್ ಶೀತ್ಲು ಹೆಡ್ ಕೆಲಸ ವರ್ಕರ್ ಹೆಡ್ ಅಸಿಸ್ಟೆಂಟ್ ಅಸೋಸಿಯೇಟ್ ಡೈರೆಕ್ಟರ್ ಹೆಡ್ ಕೆಲಸ ಮಾಡ್ತದೆ ಎಸ್ ಎಸ್ ಮಾತೆರ್ಲ ತೊಂಡೊಂಜಿ ಪಾತೆರ ಉಂಟು ಬೆಗರ್ ಸೀಂಟುದು ಬೆಂದೇರು ಎಂದು ಆತ ಬಂಗಡ್ ಬೊಕ್ಕ ಭಾರಿ ಡೆಡಿಕೇಟೆಡ್ ಅದು ಬೆಂತೇರು ಭಾರಿ ಪೊರ್ಲುದ ಹೀರೋ ಭಾರಿ ಪೊರ್ಲುದ ಹೀರೋಯಿನ್ ಬೊಕ್ಕ ನಮ್ಮ ತುಳುನಾಡದ ಆಲ್ ಟೈಮ್ ಕಾಮಿಡಿ ಸ್ಟಾರ್ ನಕಲ್ ಮಾತ ಪುನಜಿತ್ತನ ಸಿನಿಮಾ ಖಂಡಿತವಾದಲ ತುಳುವೆರೆ ನಮ್ಮ ಗೆಂದಾದ ಕೊರಡು ನಮ್ಮ ಗೆಂದಾದ ಕೊರಂಡ ರಾಮ್ ಶೆಟ್ಟರ್ ಪೋದು ಬಾಂಬೆಡ್ ಪನ್ಪೇರು ಸಿನಿಮಾ ಗೆಂದಾದ ಕುಡಂಜಿ ಎಸ್ ಎರೆಗಾವ್ ಕಿರಿಕಿರಿ ತಿಯರೆ ಖಂಡಿತ ಬಲೆ ಮಾತೇನಲ್ಲ ಲೆತೊಂದು ಬಲೆ ಬೊಕ್ಕ ನಮ್ಮ ಥಿಯೇಟರ್ ಡೆ ಕುಲೊಂದು ತೊಕ್ಕ ಆಯ್ತ ಮಜಾನೆ ಆಯ್ತ ಪೊರ್ಲೆ ಬೇತೆ ಅತ್ತೆ ಸರ್ ಡಿಪ್ರೆಷನ್ ಎಸ್ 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 ನಮ್ಮ ಮಾತ ಡಿಪ್ರೆಷನ್ ಹಿಡಿದು ಪಿದೈ ಬರೋಡು ಖಂಡಿತ ಅಂದೋಲ ಐಕೊಂಜಿ ಮೋಡ್ ನಮ್ಮ ಇನ್ನು ಮಾತೆಲ್ಲ ಪನ್ನೊಂದು ಕೊರೋನಾದ ಡಿಪ್ರೆಷನ್ ಪಿದೈ ಬರೋಡು ದಾದ ಮಾತ ಸೂತ್ರಲ್ ಉಂಟು ಐಟ್ ಸಿನಿಮಾ ಥಿಯೇಟರ್ ಬತ್ತ ತೂಪ್ರಲಂಜಿ ಸೂತ್ರ ಮನೋರಂಜನೆಗೆ ಆದ್ಯತೆ ಕೊರಪ ಸೂತ್ರ ಎಸ್ ಎಸ್ ಆರೋಗ್ಯವಂತ ಎಸ್ ಖಂಡಿತ ಬಂದಲೆ ಯಾನು ಈ ಒಂಜಿ ಪಾತೆರ ಕಥೆನ ಕಡೆ ಮುಗಿತಂದಲ್ಲ ಈ ಒಂಜಿ ಪಾತೆರ ಕಥೆನ ಮುಗಿಪನ ಪೊರ್ತುಗು ಹಿರಿಯರೈನ ರಾಮ್ ಶೆಟ್ಟರಿಗೆ ಈ ಸಿನಿಮಾದ ನಿರ್ದೇಶಕರಿಗೆ ಭಾರಿ ಮೋಕೆಡೆ ಅನ್ಸೊಲ್ಮೆ ಸಂದಾವೆ ಸರ್ ಅಂಚೆನೆ ನವೀನ್ ಪಟೇಲ್ ಸರ್ ಮೋಕೆಡ್ ಅಂಚೆನೆ ಮೊಹಮ್ಮದ್ ನಯೀಮ್ ಹಿರೇಗಲ ಭಾರಿ ಮೋಕೆಡೆ ಅನ್ನು ಸೊಲ್ಮೆ ಸಂದ ಒಂದಲ್ಲ ಅಂಚೆನೆ ಈ ಪಾತೆರ ಕಥೆ ಬ್ರೇಕ್ ದುಂಬ ಎಂಕಲೊಟ್ಟಿಗೆ ಸಾಯಿ ಕೃಷ್ಣ ಇತ್ತೇರು ಅರೆಗಲ ಮೋಕೆಡೆ ಸೊಲ್ಮೆ ಸಂದಾವೆ ಒಕ್ಕ ಸಿನಿಮಾದ ಹೀರೋಯಿನ್ ಆಯ್ನ ಐಶ್ವರ್ಯ ಹೆಗಡೆ ಇತ್ತೇರು ಅರೆಗಲ ಭಾರಿ ಮೇಲೆ ಸಂಭಾಷಣೆ ಬರೆನಿಚ್ಚಿನ DBC ಶೇಖರ್ ಚಂದ್ರಶೇಖರ್ ಅರ್ಲ ನಮ್ಮೊಟ್ಟಿಗೆ ಅರೆಗಲ ಮೋಕೆಡೆ ಸೊಲ್ಮೆ ಸಂದ ಒಂದು ಎಸ್ ನಮ್ಮ ಮಾತ ಎಲ್ಲಂಜಿ ಸಿನಿಮಾ ತುಯ್ಯಾರ ಇಲ್ಲ ಡೇತ್ ಕಿರಿಕಿರಿ ಇತ್ತನಲ್ಲ ಬೇಲೆ ಡೇತ್ ಕಿರಿಕಿರಿ ಇತ್ತನಲ್ಲ ನಮ್ಮ ಹೊರ ಪೋದು ಏರೆಗಾವ್ ಕಿರಿಕಿರಿನ ತೂದು ಬರ್ಕ ಥ್ಯಾಂಕ್ ಯು ನಮಸ್ತೆ ಎಸ್ ಏರೆಗಾವ್ ಕಿರಿಕಿರಿ
itulah unu main door mulpadu poyernechi enkel pirawurdu podu mulponji locker room undu mulpoponaga ಚೂರ್ಲ ಶಬ್ದ ಇರಲ್ಲ. ಇದೀಗ ಬಂದ ಸುದ್ದಿ. ಕರ್ನಾಟಕದಾದ್ಯಂತ ಕನ್ನ ಹಾಕುತ್ತಿದ್ದ ಕುಖ್ಯಾತ ಕಳ್ಳನ ಬಂದ. ಬ್ರೇಕ್ ಹೊಡೆದು ಹಾಕರದಾದ ನಿನ್ನ ಮೆಗಾ ಸೀರಿಯಲ್ ಅಂಬೆ. ನೆತ್ತೆಡ್ತುದು ನರ್ವಸ್ ಆಪಿನ ಹತ್ತು ಮೈ ಮಾರ್ಕ್ ಆಂಟೋನಿ ಯಾನ್ ಪೋಯಿನ ಜಾಗಡು ಈ ಪೋದು ಕಂಡ್ವನಾಮೆ ಏರ್ ನಿನ್ನ ಅಮ್ಮಗ್ ಫೋನ್ ಮಲ್ಪ ಇಂಕಾ ಸಿನಿಯೇ ಬೋಡು ಎಂಕೋರಿ ಬೀಗ ದರ್ಪುನ ಎಕ್ಸ್ಪರ್ಟ್ ಬೋಡು ಏನಡ ಓರಿ ಬೀಗ ದರ್ಪುನ ಎಕ್ಸ್ಟ್ರಾ ಆರ್ಡಿನರಿ ಎಕ್ಸ್ಪರ್ಟ್ ಉಳ್ಳಿ ಶಾಬಾ ಬರ್ತಿ 5 ಲಕ್ಷದ ಡೀಲಿ 5 ಲಕ್ಷದ ಡೀಲ ಏರೆಗಾವಿಯೇ ಬೇಲದ ಕಿರಿಕಿರಿ ಐಕ್ಲಕ್ಕ ಒಂದುಲ್ಲೆ ಬೆರಿ ಬೆರಿ ಸಾರಿ ರಘು.